ಒಂಜಿ ಆಯ್ನ ಘಟನೆ ಆಯ್ನ ಸ್ವಾರಸ್ಯಕರವಾದ ಪಂಡ ತೀರನ್ನು ತೆಲ್ಪೋನು ಎಲ್ಲಿಡೆ ಅವು ಕೂಡ ಪಂಡ್ಬೆ ಕೂಡ ಇಂಜಿನ ಆಯ್ನ ಊರಡಿ ಕೊಡದಾನಿಟ್ಟು ಹೋನಾಗ ಅವು ಆರು ಅಂಚ ಬತ್ತೇರು ಮೇರು ಒಂಜಿ ಪಿಂಚ ಹೊಂಡೇರು ಆರು ಅಂಚ ಹೊಂಡೇರು ಐಕು ಮೇರು ಯಾನು ಒಂಜಿ ಚಿತ್ರ ನಾವು ಅಂಚ ಆದ ಜವಲು ಮೇನ ಮಾತ ರಂಗ್ ಕೇಂಡವನಂತೇರು ಗೌರ್ಮೆಂಟ್ ಕಾಲೇಜಿಗೆ ಲಂಚಿದೆ ಕೊಟ್ಟು ಪಿರೌಡು ಎನ್ನ ಸೀಟಿ ಆಪಲ್ಲ ಸೀರಿಯಸ್ ಆದ ಪಾಠ ಅಂದ್ಕೊಂಡು ಅವು ಯಾನ್ ಪಾತ್ರೆ ನಾವು ಏರಕ್ಲಿಕ್ಕೆ ಎಂಜಿ ಎದುರ್ದು ಪಂಜೋಕ್ಲಿಗೆ ಮಾತ್ರ ಕೆಂಡು ಕುಟ್ಕನಂದ ಅದನ್ನು ಪನ್ಪಿನಿ ಅವು ಹಾಕ್ಲಿಗೆ ಕಂಟ್ರೋಲ್ ಮಾಡ್ತಾರೆ ಅವು ಯಾನ್ ಸೀರಿಯಸ್ ಇಲ್ಲ ಅದು ಪೂರ ತಿಳ್ತೀನಿ ಕೊಡು ನಾಲ್ಲ ಪಿದೆ ಪಿದೆ ಇಡ್ಬೇಕು ಇದು ದಮ್ಮ ಮರೆ ದಯಮಲ್ ತಿಂಗಳ ಪಿರೋಡು ಕುಳ್ಳೋಚ್ ಮರ ನೋಡ್ಸ್ವಾಕೆ ಅಪ್ಪನ ಬೇತೆ ಹೊಯ್ಕಲ ಅರ್ಜುನ್ ಹುಟ್ಟಿನಂಚಿನ ಆ ಒಂಜಿ ದಿನ ಉಂಡತೆ ಆನಿದ ಒಂಜಿ ದಿನದ ಬಗ್ಗೆ ಒಂಜಿ ಎಕ್ಸ್ಪ್ಲೇನ್ ಮಾಡ್ಪೋಲಿ ಈ ರಾಣಿ ಏತು ಖುಷಿಟ್ಟಿತ್ತಾರೆ ಒಂಜಿ ಅರ್ಧ ದಿನ ಮಸ್ತ್ ಬೇನೆ ಅಲ್ಲ ಬೆರಿಯ ಪೂಬಿನಿಂಗ್ಲು ಇಡೀ ಫ್ಯಾಮಿಲಿ ಓವ ಅವನಿಕ್ಲೆ ಬಾಲೆ ಓವ ಆಣವಾಲೆ ಅನ್ನ ಒಂಜಿ ಇಡೀ ಫ್ಯಾಮಿಲಿ ಬೊಬ್ಬೆ ಹೊಡೆದ ಹಾಸ್ಪಿಟಲ್ ಒಂಜಿ ಖುಷಿಯೇ ಬೇತೆ ಅಲ್ವಾಗ ಬಾಲೆನ ಪತ್ತೊಂದು ಬತ್ತೇನು ಪತ್ತೊಂದು ಬಾಲೆ ಉದ್ದೊಂಡು ఆయన పాద బొక్క ఆయన కార్ తందు లెంత్ బొక్క ఇంచ ఇంత ఇంచ మలుతుందిತ್ತೆ ಕನ್ನ ಅಂಕಲ್ ಬಂಡೇರು ಐ 6'1 ಇಜಿನ 6'2 ಆಪೆದೇವು ಆಗೆ ಕನ್ಫ್ಯೂಸ್ ಆಗಿತ್ತು ನನ್ನ ಮೈತಿದ್ ನಕ್ಲು ಮಸ್ತ್ ಜನ ನಾಲ್ಕು ಜನ ಮದ್ಮೆ ಅದು ಜೀರೆಗ್ಲ ಪಗ ಅವು ಬಾಲೆಗೆ ಆಗ ಅರ್ಜುನ್ಗೆ ಕನ್ಫ್ಯೂಸ್ ಏರೇನು ಅಪ್ಪನಿಟ್ಟು ಅಂದು ಅಪ್ಪಗ ಆಗ 4 ವರ್ಷ 5 ವರ್ಷ 5 ವರ್ಷ ಇಂಕ್ಲ ದಂಡ ಎತ್ತು ದುಮ್ಮದಿಲ್ಲದ ಬೂ ಕುಂಚ ತೀದು ದಂಡ ಎಡ್ತೀದು ದಾದನ ಬರೆಯೊಂದಿತ್ತೆ ಕಂಕನ್ ಜೊತೆದು ಬರೆಯೊಂದಿತ್ತೆ ಅವಾಗ ಶಮ್ಮಿಗೆ ಹೇಳಲ್ಲ ಬಾಬಾ ಇರ್ದಾದ ಅನ್ಕೊಂಡು ಇಂಚದು ಇತ್ತಲ್ಲಿ ನೆನಪುಂಡೆ ಇಂಟು ನಾಟಕ ಬರೀಪಿನಿ ಆತಿಲ್ಲ ಬೊಂಬಾಟ್ ಸಿನಿಮಾ ತೂಪಿನಂಚಿನ ಮಾತಾ ತುಳು ಪ್ರೇಕ್ಷಕರಿಗಳ ನಮಸ್ಕಾರ ಯಾನು ಸೂರಜ್ ಮಂಗಳೂರು ಇನ್ನು ವಿಶೇಷವಾದ ನಮ್ಮ ತುಳುನಾಡು ತುಯಿನಂಚಿನ ಪುಗಾರ್ತೆದ ನಿರ್ದೇಶಕ್ಕೆ ಬರಹಗಾರೆ ಗಾಯಕ್ಕೆ ಆಲ್ರೌಂಡರ್ ಬಂದೆ ಪನ್ಲಿ ನಮ್ಮ ತೆಲಿಕೆದ ಬೊಳ್ಳಿ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಸರ್ನ ಇಲ್ಲಗೆ ನಮ್ಮ ಬೈದ ಮಾಸ್ಟ್ರೇ ಸುರ್ಕಾದ ನಮಸ್ತೆ ಏನ್ ಚೊಲ್ಲಾರ ಫೈನ್ ಇರೇಗ್ಲ ದೀಪಾವಳಿ ಪರ್ವದ ಹಾರ್ದಿಕ ಶುಭಾಶಯ ಮಾತಾ ಬಂಧುಗಳಿಗೆ ತುಳುನಾಡದ ಪ್ರತಿ ಊರಿಯಾಗ್ಲ ದೀಪಾವಳಿ ಪರ್ವ ಹೊಸ ಬಲ್ಪನ್ ಗನಾಡು ನಮ್ಮ ಸೂರಜ್ನ ಒಂಜಿ ತಂಡ ತುಳುನಾಡಿತ್ತು ಒಂಜಿ ಬಾರಿ ಪುಗಾರ್ದ ತಂಡ ಈ ತಂಡ ನನ್ನನ್ನು ಬುಳೆವಾಡು ನಿಕ್ಲೆಗೆ ದೀಪಾವಳಿದ ಶುಭಾಶಯ ಧನ್ಯವಾದ ಇನ್ನು ವಿಶೇಷವಾದ ಮಾಸ್ಟ್ರೆ ನಮ್ಮ ರಾಪಟ ಸಿನಿಮಾ 1ನೇ ತಾರೀಕಿಗೆ ರಿಲೀಸ್ ಆಗುಂಟು ಐತ ವಿಚಾರ ಎಲ್ಲ ಬಾತಿರ್ಗ ಅವು ಹತ್ತಂದೆ ಕಾಪಿಕಾಡ್ ಮಾಸ್ಟರ್ಡ ಒಂಜಾತು ವರ್ಷದ ಎಂಕಕ್ಕೆ ಏನೋಡು ನಂಚಿನ ಒಂಜಾತು ಕ್ವಶನ್ ಇತ್ತನು ಅವೆಲ್ಲ ಖಂಡಿತವಲ್ಲಕ್ಕೆ ಏನುವೆ ನಮ್ಮ ವ್ಯೂವರ್ಸ್ಗಳ ಅವು ಮನಸ್ಸು ಡಿಪ್ಪು ಈ ಒಂಜಿ ಕ್ವಶನ್ಗೆ ಎಂದು ಏರ್ನ ಎಡ್ಡೆತ್ತಂದು ಬಂಡದನ್ನು ಸೊ ಸುರುಕಾದು ಪನ್ಪುಂಡ ಮಾಸ್ಟೆ ಈರು ಮದಿಮೆ ಏನಿಡ್ದು ಬೊಕ್ಕ ಅರ್ಜುನ್ ಹುಟ್ಟಿನಂಚಿನ ಆ ಒಂಜಿ ದಿನ ಉಂಡತೆ ಇರೆಗ್ ಮಿಸಸ್ನ ಹಾಸ್ಪಿಟಲ್ ಕೊಂಡೋಗ್ತಾರೆ ಇದು ಐದು ಬೊಕ್ಕ ನರ್ಸ್ ಬತ್ತದ ಕಿದಾಯಿ ಬತ್ತು ಪನ್ಪೇರು ಆನ್ ಬಾಲೆ ಆಂಡ್ ಆನಿದ ಒಂಜಿ ದಿನದ ಬಗ್ಗೆ ಒಂಜಿ ಎಕ್ಸ್ಪ್ಲೇನ್ ಮನ್ಪೋಲಿ ಈ ರಾಣಿ ಏತು ಖುಷಿಟ್ಟಿತ್ತಾರೆ ಆನ್ ಬಾಲೆ ಆಂಡ್ ಪನ್ನಾಗ ನರ್ಸ್ ಬತ್ತು ಪನ್ನಾಗ ಇರ್ನ ಒಂಜಿ ಖುಷಿ ಎಂಚ ಇತ್ತು ನಾವೇನು ಎಕ್ಸ್ಪ್ಲೇನ್ ಮನ್ಪೋಲಿ ಅದ ಒಂಜಿ ಪ್ರತಿ ಒಂಜಿ ಅಪ್ಪ ಮಗಳ ಒಂಜಿ ಜೀವನಡು ಒಂಜಿ ಮರಪಂದಿನ ಕ್ಷಣ ನನ್ನ ಮಿಸಸ್ ಶಮ್ಮಿ ಒಂಜಿ ಅರ್ಧ ದಿನ ಮಸ್ತ್ ಬೇನೆ ಅಲ್ಲ ಬೆರಿಯ ಪೂಬಿನಿಂಗ್ಲು ಇಡೀ ಫ್ಯಾಮಿಲಿ ಆಲ್ರೆಡಿ ನೆಟ್ ಹಾಸ್ಪಿಟಲ್ ಸುತ್ತು ಬರ್ಪುಂಡು ಅಪ್ಪಾಗ ಹಿಂಗೆ ಕಾವಂದಿತ್ತು ಹೊರ ಡೆಲಿವರಿ ಆತನ ಭಾರಿ ಎತ್ತನ ಬಂಡ ಏತು ಬೇರೆ ದಿನ ಏತು ಬೇರೆ ದಿನೊಂದಿಲ್ಲ ಅಲ್ಲಿ ಆಯ್ಡ್ಬೇಕ ಕರೆಕ್ಟ್ ಒಂಜಿ 16 ಗಂಟೆ ಅನಾಗ ಒಂಜಿ ಗುಡ್ ನ್ಯೂಸ್ ಬರ್ತನು ಕುಲಾಯ್ದು ಹೂವು ಅವು ನಿಕ್ಲೆ ಬಾಲೆ ಹೂವು ದೇವ್ರ ಕೊರ್ನ ಹೋಗ್ಲ ಬಂಡೆ ನಿಜವಾದ ಇಂಕ್ಲೆ ಫಸ್ಟ್ ಕೊಂಚ ಆಣು ಮೂಡೊಂದು ಒಂಜಿ ಭಾರಿ ಆಸೆ ಇತ್ತು ಆಯ್ಡ್ಬೇಕ ಡಾಕ್ಟರ್ ಬಂಡೇರು ಆಣವಾಲೆ ಅನ್ನ ಒಂಜಿ ಇಡೀ ಫ್ಯಾಮಿಲಿ ಬೊಬ್ಬೆ ಹೊಡೆದು ಹಾಸ್ಪಿಟಲ್ ಎನ್ನ ತಮ್ಮಲೆ ಮಕ್ಕ ಎನ್ನ ಮೈತಿದ ನಕ್ಲು ಪೂರೆಲ್ಲ ಒಂಜಿ ಖುಷಿಯೇ ಬೇತೆ ಒಂಜಿ ಎಂಕ್ ಒಂಥರ ಎನ್ನ ಅಂಕಲ್ ಬತ್ತದ ಪಂಡೇರು ಯು ಆರ್ ಎ ಲಕ್ಕಿ ಫಾದರ್ ಬೊಕ್ಕ ಬಾಲೆನ್ ತೂಯರ ಒಂಜಿ ತವಕ ಬಾಲೆಂಚೊಂಡು ಏರ್ಲೆಕೊಂಡು ಅದುಂಡು ಹೊರ ಕೈಕ್ ಕೊರಡು ಅಲ್ವಾಗ ಬಾಲೆನ ಪತ್ತೊಂದು ಬತ್ತೇನು ಪತ್ತೊಂದು ಬಾಲೆ ಉದ್ದೊಂಡು ಹೊತ್ತಿಗೆ ಎನ್ನ ಅಂಕಲ್ ಬಂಡೇರು ತೇಜ್ಪಾಲ್ ಶಮ್ಮಿನ ಡ್ಯಾಡಿ ಬಂಡೇರು ಐ 6'1 ಇಜಿನ 6'2 ಆಪೆದೇವು ಅಪ್ಪಗನೆ 6'1 6'2 ఆయన ಪಾದ ಬೊಕ್ಕ ఆయన ಕಾರ್ ತಂದು ಲೆಂತ್ ಬೊಕ್ಕ ಇಂಚ ಇಂಚ ಮಲ್ತೊಂದಿತ್ತೆ ಕೈ ಪುರ ಆರು ಪಂತಿನ ಪಾತ್ರ 101% ಕರೆಕ್ಟ್ ಆಂಡು ಹ್ಯೂಜ್ ಬಾಡಿ ಆಯ್ನ ತೂಲ
ಓ ಹಾಸ್ಪಿಟಲ್ ಮಾಸ್ಟ್ರೆ ವಿಜಯ ನರ್ಸಿಂಗ್ ಹೋಮ್ ಮುಲ್ತ ವಿಜಯ ನರ್ಸಿಂಗ್ ಹೋಮ್ ಆನಿದ ದಿನ ಇರ್ನ ಸೆಲೆಬ್ರೇಷನ್ ಎಂಚ ಇತ್ತು ಹಾಸ್ಪಿಟಲ್ ಹಿಡಿದು ಬೊಕ್ಕ ಎರಡು ಬೋದು ಪಂಡರ್ ಅವನ್ ಎಂಚ ಸೆಲೆಬ್ರೇಟ್ ಮಾಡ್ತಾರೆ ಪನ್ನೆರ ದಾಲಜಿ ಪೂರ ಹಾಸ್ಪಿಟಲ್ ಇಲ್ಲೇರು ಇಡೀ ಕುಟುಂಬ ಇಡೀ ಕುಟುಂಬ ಫಸ್ಟ್ ಬಾಲ್ ಆಯ್ತಾ ಇಂಕಲ ಫ್ಯಾಮಿಲಿ ಇಡೀ ಫಸ್ಟ್ ಬಾಲ್ ಇಂಕಲ ಇಲ್ಲ ಫಸ್ಟ್ ನನ್ನ ಅಣ್ಣಗಳು ಇದು ಬೊಕ್ಕ ಮತ್ತು ಮೇಯ್ನಿ ಅಂಚ ಅದು ಇಡೀ ಫುಲ್ ಫ್ಯಾಮಿಲಿ ಹಾಸ್ಪಿಟಲ್ನೇ ಉಂಡು ಪನ್ನೆರ ದಿಗ್ದು ಜೇರೆ ಇಲ್ಲ ಅವಲೇ ಇಲ್ಲೇರು ಪೂರ ಖುಷಿದ ಸಂಭ್ರಮ ಆಣಿಗೆ ಆಣಿಗೆ ಅಂದ್ ಒರಿ ಒಂಜಿ ವೆಹಿಕಲ್ ಪೋಯಿರ್ಬೇಕು ಇಲ್ಲಡೆ ಪೂರ ಆಣಿಗೆ ಅದು ಒಕ್ಕ ಬತ್ತಿ ಒಕ್ಕ ಅವು ಹಾಗೆ ಕನ್ಫ್ಯೂಸ್ ಆಗೋದಿತ್ತು ನನ್ನ ಮೈತಿದ ನಕ್ಲು ಮಸ್ತ್ ಜನ ಶಮ್ಮಿನ ಮೆಗ್ದಿನಕ್ಲು ಒಂದು 4-5 ಜನ ಮದ್ಮೆ ಅದು ಜೀರೆಗ್ಲಪ್ಪಾಗ ಅವು ಬಾಲೆಗೆ ಆಗ ಅರ್ಜುನ್ಗೆ ಕನ್ಫ್ಯೂಸ್ ಏರೇನಪ್ಪನಿಟ್ಟು ಅಂದು ಅವನಿಗೆ ಕ್ಷಣವು ಆಯ್ಲ ಆಲ ಮೊಕೆ ಅನ್ಪುಣು ಮೂಲ ಮೊಕೆ ಅನ್ಪುಣು ಆಗ ತಿರ್ತಿಜ್ಜಿ ಅರ್ಜುನ ಅಪ್ಪಾಗ ಒಕ್ಕ ಏರೆಲ್ಲ ಪತ್ತು ಜೀರಿಗೆ ಅರ್ನ ಒರ್ಮ ಜೋಕ್ಲೇಡು ಎನ್ನ ಅಂಕಲ್ ಏರೆಲ್ಲ ತಟ್ಟದಿಂಚ ಪತ್ತು ಉಪ್ಪೇರು ಅರ್ಜುನ್ ಮಾತ್ರ 10 ದಿನ ಅರ್ನ ಜೋಕ್ಲೇಟ್ ಖುಷಿ ಮೋಕೆ ಮೋಕೆ ಒಂಜಿ ಫುಲ್ಲಿಂದು ಒಕ್ಕ ಇಡೀ ದಿನ ಟೆಸ್ಟ್ ಮಲ್ಪುಣು ಇಂಚ ಮಲ್ಪುನು ಏನ ಕೆಬಿ ಸಾರಿ ಇಂಡ ತೂಪಿನಿ ಇಂದುವೆ ಆರೆಗೆ ಅದ ಒಂಜಿ ಎಡ್ಡೆ ಕ್ಷಣ ಎಡ್ಡೆ ಹುಡುಗಿಯಲ್ಲ ದೇವರು ಕೊರಿಯರು ಎಸ್ ಏನೊಂದು ಪ್ರಶ್ನೆ ದ್ಯಾಗ ಕೇಂಡೆ ಬಂದಣ್ಣ ಅಷ್ಟೇ ಇನಿ ನಮ್ಮ ರಾಪಟ್ಟದ ಬಗ್ಗೆ ಪಾತ್ರ ಬೈದ ರಾಪಟ್ಟ ನಿಜವಾದ ಅರ್ಜುನ್ ಕಾಪಿಕಾಡ್ ನಿರ್ದೇಶನದ ರಡ್ಡನೆ ಸಿನಿಮಾ ಬಹುಶಃ ನಮಗೆ ಸುರುತ ಸಿನಿಮಾ ಈ ಪಾತ್ರನ ಅವಕಾಶ ದಿಕ್ಕ ಸೊ ನಿರ್ದೇಶಕರನ ಬಗ್ಗೆ ಪಾತ್ರನ ದುಂಬು ನಿರ್ದೇಶಕರನ ಬಾಲ್ಯರ್ದು ಬತ್ತದ ಒಂಜಿ ಆತು ವಿಚಾರನ ಪೊಪ್ಪಡಕ್ಕೆ ಏನಗ ಅನ್ನೋ ಒಂಜಿ ಅಂಚನೆ ಹೇಳಿದ ಸುರುಕು ಇರೆಗ್ ಅರ್ಜುನ್ ಕಾಪಿಕಾಡ ಒಂಜಿ ಟ್ಯಾಲೆಂಟ್ ಉಂಡು ಬಂದು ಫಸ್ಟ್ ಗೊತ್ತಾಯ್ನಿ ಏಪ ಏತ್ನೆ ಪ್ರಾಯಡ ಒಂಜಿ ಅಂದಾಜಿಂಡೆ ಎಲ್ಲಿಡೆ ಭಯಂಕರ ಹುಷಾರೇ ಶಾರ್ಪ್ ಬೊಕ್ಕ ನೆನಪು ಶಕ್ತಿ ಬೊಕ್ಕ ಸಾಂಗ್ ಬನ್ಪಿನಿ ಬೊಕ್ಕ ಒಂಜಿ ದಿನ ಅಪ್ಪಗಾಗ 4 ವರ್ಷನ 5 ವರ್ಷ 5 ವರ್ಷನ ದನ್ನ ಇಂಕ್ಲ ದಂಡೆ ಎತ್ತು ದುಮ್ಮದೆಲ್ಲದ ಬೂಕುಂಚ ತೀದು ದಂಡೆ ಹಿಡ್ದು ದಾದನ ಬರೆಯೊಂದಿತ್ತೆ ಕಂಕನ್ ಜೆತ್ತದು ಬರೆಯೊಂದಿತ್ತೆ ಅವಾಗ ಶಮ್ಮಿಗೆ ಹೇಳಲ್ಲ ಬಾಬಾ ಇರು ದಾದ ಅನ್ಪನು ಇಂಚದು ಇತ್ತಲ್ಲಿ ನೆನಪುಂಡೆ ಇಂಕ ನಾಟಕ ಬರೀಪಿನಿ ಆತಿಲ್ಲ ಬ್ರಾಯಡ್ ಫಸ್ಟ್ 5 ವರ್ಷ ಪಂಡ ಯಾನ್ಕುಲ್ ಒಂದು ಬರೆಪಿನ ತೂಪೈತೆ ಪಿದೇಬಲೆ ಡ್ಯಾಡಿ ನಾಟಕ ಬರೆಯೊಂದಿಲ್ಲ ಅವು ಆಯಲಕ್ಕುಲ್ಲ ಒಂದು ನಾಟಕ ಬರೀಪಿನಿ ಮಮ್ಮಿ ಅವು ಸರಿ ನೆನಪುಂಡೆ ಹಿಂಗಿತ್ತಲ್ಲ ಪಕ್ಕ ಟ್ಯಾಲೆಂಟ್ ಎಲ್ಲಿಡೆ ಟ್ಯಾಲೆಂಟೆಡ್ ಬಾಯ್ ಒಂಜಿ ಪೋಡಿಗೆಜ್ಜಿ ಬಯಜ್ಜಿ ಪಕ್ಕ ಹಿರಿಯಕ್ಲಿ ಗೌರವ ಕೊಡ್ಪಿನ ಮಾತು ಎಲ್ಲಿಡೆ ಬೈದನ ಸಂಸ್ಕಾರ ಇಡೀ ನೆಟ್ ಮತ್ತು ಕಾಲೇಜ್ ಹೋನಾಗಂತೂ ಪೂರಾ ಪ್ರಿನ್ಸಿಪಾಲ್ ನಕ್ಲೆಗಿಲ್ಲ ಅರ್ಜುನ್ ಅರ್ಜುನ್ ಫೈನಲ್ ಮೂಲು ಶಾರದಾ ವಿದ್ಯಾ ಅಡುಪ್ನಗಾರಲಿಲ್ಲ ಅತಿ ಉಪದೇಯ ನಿತ್ಯರು ಆರೇಗ ಆರೊಂಜಿ ಎತ್ತು ಪೊಗರ್ವೇರು ಪಂಡ ಎಂಕಲ್ ಪೋಂಡ ಅರ್ಜುನ್ ಅವು ಎನ್ನ ಬಾಲೆ ಅಂಚೆ ಅವ್ರು ಬಂದ್ಪನ್ಯಾರು ಒಕ್ಕ ಅವಳು ನಮ್ಮ SDM ಲಾ ಕಾಲೇಜ್ ದೇವರಾಜ್ ಸರ್ ಒಂಜಿ ದಿನ ಅರ್ಜುನ ಬಗ್ಗೆ ಪನ್ಯಾರ ಸ್ಟಾರ್ಟ್ ಮಾಡ್ತಾರೆ ಎಂಗ್ಲೆ ತನ್ನಾದಿಗೆ ಇರುವೆರುಗಳು ಕಂಡು ನೀರು ಬರ್ತದೆ 5 ವರ್ಷೋಡು ಅರ್ಜುನ್ ಪುರ ಸಮಯ ಪ್ರಜ್ಞೆ ಬೊಕ್ಕ ಅರ್ಜುನ್ ಎಂಚಿನ ಈವೆಂಟ್ ಮಲ್ಪೆರಪಿ ದಂಡಲ್ಲ ಅರ್ಜುನ ಈವೆಂಟ್ ಪರ್ಫೆಕ್ಟ್ ಅವು ಕಾಲೇಜ್ದು ಬೊಕ್ಕ ಅವು ಅಂಚಾದಾರ ಈಗ ಅರ್ಜುನ್ಗೆ ಒಂಜಿ ಪರ್ಮಿಷನ್ ಇಲ್ಲತ್ತ ಈ ಮಲ್ಪನತ್ತ ಮಲ್ಪಲೆ ಅಂಚ ಅಡಿ ಮುಟ್ಟ ಅರ್ಜುನ್ಗೂ ಮೊಕೆ ಅಂತ ಅಂತಾರೆ ಅವರು ಬೊಕ್ಕ ಆಯ್ಲ ಅಂಚನೆ ದೇವರಾಜ್ ಸಾರ್ ಬಂಡ ಆಯ್ನ ಒಂಜಿ ಭಯಂಕರ ಮೊಕೆ ಅರಡ ಅರ್ನ ಬರ್ತ್ಡೇನು ವರಾರೆ ಗೊತ್ತೇಜ್ ಇಡೀ ಕಾಲೇಜ್ ಸಿಂಗಾರ ಮಲ್ತದ ಕಾಲೇಜ್ ಬನ್ನಾಗನೇ ಗೊತ್ತು ಮುಕ್ಳು ಮಲ್ದಿನ ಬರ್ತ್ಡೇ ಅರ್ನ ದೇವರಾಜ್ ಸರ್ನ ಅಂಚ ಶಾಲೆ ಪೂರ ಪನ್ಲೆಕ್ಕ ಬಗ್ಗೆ ಎಲ್ಲಿಡೆ ಸ್ಕಿಟ್ ಮಲ್ತಂತೆ ಆಟದ ವೇಷ ಮಲ್ತಂತೆ ಎಲ್ಲೇ ಮೈಸಾಸುರಿ ಪಾಡ್ದೇವ್ರ ಮೈದಾಂಡು ಮರಿ ಮೈಸಾಸುರಿ ಅಂದೆ ಮಲ್ಲ ಕಣ್ಣೊಟ್ಟು ಎಲ್ಲೇ ಮೈಸಾಸುರಿ ಒಂಜಿ ಪ್ರವೇಶದ ತಂದಿನಿ ಜೀವನಿ ಮಲ್ಲಪ್ಪಾಗ ಅವು ಬಕ್ಕದ ಮೈಸಾಸುರಿ ಐದು ಎಲ್ಲೇ ತೋಜಿದ್ದೀನಿ ಮೈದಾಂಡು ನಮ್ಮ ಮೇರು ನಾಗೇಶ್ ಅಣ್ಣೆ ಮಲ್ತ ಹೊಂದಿನ ಟೈಮಡು ಏನು ನಾವು ಕಲ್ಪನೆ ಸ್ವೀಟ್ಸ್ ಅತ್ತ ನಾಗೇಶ್ ಸಾಲೆ ಅನ್ ಬಂದಿತ್ತೇರು ಅವ್ರು ಪ್ರಮೋಟರ್ ಎಡ್ಡೆ ಯಕ್ಷಗಾನ ಪುರ 4,000-5,000 ಜನ ಸೇರೋದು ಕೂಡುವಿಕೆರ್ದು ಪುರ ಮೈದಾಂಡು ಭಾರಿ ಮಲ್ಲ ವೈಭವರ್ನ ನಾಗೆ ತೀರ್ಪೋಯ್ರು ಪಾಪ ಭಾರಿ ಮಲ್ಲ ಪ್ರಮೋಟರ್ ಯಕ್ಷಗಾನದ ಒಂಜಿ ಯಕ್ಷ ಪ್ರೇಮಿ ಮಲ್ಲ ಐತೊಟ್ಟಗೂ ಇಂಚಿನ ಅರ್ಜುನ್ಗೆ ಒಂಜಿ ಅವಕಾಶ ಕೊಟ್ಟಿರಿ ಯಾನ್ ಭಾಗವತಿಗೆ ಮಲ್ತದೆ ಅರ್ನ ನೆಟ್ಟೆ ಅಪ್ಪ ಅಂದೆ 2-3 ಸರ್ತಿ ಮಲ್ತದೆ ಯಾನ್ ಭಾಗವತಿಗೆ ಯಕ್ಷಗಾನ ಅಪ್ಪಾಗ ಅರ್ಜುನ್ ಮೈಸಾಸುರೆ ಪಡೆದೀನಿ ಮೂಲು ರಾವಣೆ ಕಾಲೇಜಿನ ಫಸ್ಟ್ ಪೀಸ್ ಇಡೋದನ್ನ ರಾವಣೆ ಪಾಡ್ದೆ ನಾರದೆ ಅವು ಒಂದು ಅಪ್ಪಗನೇ ಟ್ಯಾಲೆಂಟ್ ಬಕ್ಕ ಆಯನೇ ಬರೆಯೋದು ಒಂಜಿ ನಾಟಕ ಬಂದೆ
ಏತ್ನೆ ಪ್ರಯಾಣ ಸೆಕೆಂಡ್ ಪಿಯುಡು ಪುನಗದ ಅನ್ನ ಒಂಜಿ ಬರೆದು ಒಂಜರೆ ಗಂಟೆ ಅದ ನಾಟಕ ಅಕ್ಲೆ ಜೋಕುಲು ಪಂಡ ಇರ್ನ ಸಲಹೆ ಎಂಡಕ್ಕೇನು ದತ್ತ ಆಯ್ನೆ ಬರೆದು ಮಲ್ದೆ ಒಂಜಿ 2-3-4-5 ಶೋ ಮಲ್ದಿರ ಅಪ್ಪಗ ನೀವು ಬೇತೆ ಬೇತೆ ಕಡೆ ಇಟ್ಟು ಮಾತಾಕ್ಲಿ ಹಾಕ್ಲನೆ ಬಟ್ ಮಲ್ಟಿ ಟ್ಯಾಲೆಂಟೆಡ್ ಬೊಕ್ಕ ಆಯ್ ಸಿಂಗಿಂಗ್ ಪದ್ಯ ಬನ್ನೊಂದಿತ್ತೆ ಬಟ್ ಇಂಕ ಆತ್ ಮೆಲೋಡಿ ಉಂಡಾಯನ ವಾಯ್ಸ್ಡ್ ಬೊಕ್ಕ ಒಂಜಿ ಪ್ಲೇಬ್ಯಾಕ್ ಸಿಂಗರ್ನ ವಾಯ್ಸ್ ಅವು ಗೊತ್ತಾಯ್ನಿ ಇಂಕ್ಲೆ ಮಟ್ಟದ ಪಂಡೆ ಬಂದು ಬೊಕ್ಕ ಫಸ್ಟ್ ಸಾಂಗ್ ಮಟ್ಟದ ಪಂಡೆ ಪದ್ಯ ಇಯರ್ ಪನ್ಪಿನಿ ಎನ್ನಾಗ ವಿಜಿಜ್ ಅವು ಮೋಲ್ ಬಂಡಲ್ ಅವು ಅರ್ಜುನ್ ಈಯೇ ಪನ್ನೋಡು ಅವು ನಿಕ್ಕೆ ಸೂಟ್ ಹಾಪಿನಿ ನಿನ್ನನೇ ಸಾಂಗ್ ಈಯೇ ಪನ್ನೊಂದು ಹೆಂಗೆ ಆವೊಂದು ಮಮ್ಮಿ ಆವೊಂದು ಬಂಡ ಬೇತೆ ಆಯ್ಕೆ ಏರ್ನಲ್ಲ ಇಜ್ಜಿ ಮಣಿ ಬಂಡೇರು ಅರ್ಜುನ್ ಯು ಹ್ಯಾವ್ ಟು ಸಿಂಗ್ ನೋ ಈ ಸಾಂಗ್ ಈ 100% ಪಂಡೆ ಫಸ್ಟ್ ಕ್ಲಾಸ್ ಅವೇ ಪದ್ಯ ಇತ್ತು ನಂಬರ್ 1 ಉಂಡು ನಂಬರ್ 1 ಉಂಡು ಅಂಚ ಸಿಂಗಿಂಗ್ ಇತ್ತು 5 ಬೊಕ್ಕ ಪದ್ಯ ಇತ್ತು ಮುರಂದ ಹೊಸ ಇಂಕ್ ಖುಷಿ ಆಯ್ನ ಹೊಸ ಆಸೆಲು ಮೂಡುನಗ ಅವು ಸೂಪರ್ ಪಂತೆ ಆ ಸಾಂಗನ್ನು ಹೆಚ್ಚಿನ ಮೆಲೋಡಿ ಉಂಡು ಆ ವಾಯ್ಸ್ ಹಿಂಗೆ ಅಪ್ಪ ಗೊತ್ತಾಯ್ನಿ ಮಸ್ತ್ ಒಂದು ಬಿನ್ನೇರ್ ಬೈದಿನ ಗೌಜಿಡು ಕಂಪೋಸ್ ಮಲ್ದಿನೇ ಅವು ಸಾಂಗ್ ಅಂದೆ ಬಿನ್ನೇರ್ ಬೈದು ಎಂಕ್ಲನ ಪಿಕ್ಚರ್ದ ಸಾಂಗ್ನು ಕಂಪ್ಲೀಟ್ ಎಂಕ್ಲೇ ಕಂಪೋಸ್ ಮಾಡ್ತದೆ ಮ್ಯೂಸಿಕ್ ಡೈರೆಕ್ಟರ್ ಕೊಡ್ಕೊಂಡು ತಾಸದೆ ಅರ್ಜುನ್ ಬಿನ್ನೇರ್ ಬೈದಿನ ಗೌಜಿಡು ಯಾನ್ ಟಚ್ ಮಲ್ದೆ ಜಾಯ್ನು ಪಾಡ್ಲೆ ರಂಗೋಲಿಲ್ಲ ಯಾನ್ ಟಚ್ ಮಲ್ದೆ ಜನ ಲಿರಿಕ್ಸ್ ಮಾತ್ರ ಟಾಡ ಟನ್ ಟಾಡ ಅವು ಏನು ಟ್ಯೂನು ಪ್ರಸಾದ ಅವು ಟ್ಯೂನ್ ಮಲ್ದಿನೇನೆ ಅವು ಕಂಪ್ಲೀಟ್ ಟ್ಯೂನ್ ಆಯ್ ಬೊಕ್ಕ ಬರ್ಸದ ಒಂಜಿ ಸಾಂಗ್ ಆಯ್ನ ಟ್ಯೂನ್ ಮಲ್ದೀನಿ ಬಾಕಿದವ ಯಾನ್ ಮಲ್ದೀನಿ ಒಂಜಿ 2-3 ಟ್ಯೂನ್ ಆಯ್ ಮಲ್ದಿ ನಾವು ಸೂಪರ್ ಹಿಟ್ ಒಂದು ಬಿನ್ನೇರ್ ಬೈದಿನ ಗೌಜಿಡು ಅಲ್ಟಿಮೇಟ್ ಸಾಂಗ್ ಅವು ಬೈದರು ಇತ್ತೆಲ್ಲ ಭಾರಿ ಬಟ್ ಐ ಮಲ್ಟಿ ಟ್ಯಾಲೆಂಟೆಡ್ ಮ್ಯೂಸಿಕ್ ಎಂಕ್ಲು ಬೇಸ್ಡೆ ಕಲ್ಪದ ಇತ್ತೆಲ್ಲ ಉಂಡು 30-40 ಸಾವಿರದ ಒಂಜಿ ಆರ್ಗನ್ ಕೀಬೋರ್ಡ್ ಎತ್ಕೊಡ್ತೀನಿ ನಾವು ಹಾಗೆ ಮಾಸ್ಟರ್ ಕಾರ್ಪದು ಬೇಸ್ ಆಯ್ತಾ A to Z ಸರಿ ಪದ ನಿಸ 100% ಅವು ಕಲ್ಪದ ಅಂಚಾದ ಆಸಕ್ತಿ ಇತ್ತದೆ ಆಯ್ನ ಆಸಕ್ತಿ ಇತ್ತು ಬರೆದು ಕಲ್ತೊಂದಿತ್ತು ಸಂಗೀತನು ಬೊಕ್ಕ ಕಾರ್ಡ್ ಪತ್ನೇ ಗೊತ್ತಾಪಡು ಒಂದು ಕೆಂಡ ಬನ್ ಹಾಗೆ ಗೊತ್ತು ಆತು ಹುಷಾರಾಗ್ತೈತೆ ಸಂಗೀತ ನಿರ್ದೇಶನ ಮಲ್ಪಲ್ಲಿ ಎಡೆ ಮುಟ್ಟ ಹುಷಾರಾಗ್ತದೆ ಸೂಪರ್ ಇತ್ತೆ ನಮ್ಮ ಸಿನಿಮಾದ ಪುದರ್ ರಾಪಟದ ಅರ್ಥ ಎಂಚಿನ ಪೆರ್ಚಿ ಮರ್ಲು ರಾಪಟ ಟೈಟಲ್ ಆ್ಯಕ್ಚುಲಿ ರಾಪಟ ಬಂಡ ಒಂಜಿ ದಾನೆ ರಾಪ ದಾಲ ಪೋಪೆ ಅಂದ್ರೆ ರಾಪೆ ರಕ್ಲು ನೆತ್ತ ಮೀನಿಂಗೇ ಬೇತೆ ಒಲೈ ಸಿನಿಮಾ ಎಂಡಾನಾಗ ರಾಪಟದ ಮೀನಿಂಗೇ ಬೇತೆ ಬಟ್ ಇರೆಗ್ ಭಾರಿ ಶೋಕದ ಒಂಜಿ ಪೋಂದುಪ್ಪುಂಡು ಕಾಮಿಡಿ ಪೋಂದುಪ್ಪುಂಡು ಒಂಜಿ ಸಸ್ಪೆನ್ಸ್ ಉಪ್ಪುಂಡು ಇರೆಗ್ ಒಂಜಿ ಮತ್ತೆ ಹೊರರ್ ಉಂಡು ಫೈಟ್ಸ್ ಉಂಡು ನಿಖಲ್ ಒಬ್ಬರಕ್ಕೆ ಏನವರ ಅವು ಮಾತುಂಡು ಬಟ್ ಕಂಕ್ಲೂಷನ್ ಒಂಜಿ ಲೈನ್ ಉಂಡು ಕಂಕ್ಲೂಷನ್ ಅವು ನಮ್ಮ ನೆಕ್ ಹಾರ್ಟ್ ಟಚ್ದ ಅವು ಪ್ರತಿಯೊಂದು ಇಲ್ಲಲ್ಲ ಆಪಿನ ಘಟನೆದ ಒಂಜಿ ಪೀಸ್ ಅವು ಎನ್ನ ಅಜ್ಜಿನೇ ಒಂಜಿ ಕತೆ ಉಂಡು ಅಜ್ಜಿ ಕೆಲವು ಕತೆ ಬಂತಿದ್ದು ಅವು ಒಂಜಿ ಆ ಪೀಸ್ ಮಾತ್ರ ಜನಕ್ಕಲ್ನ ಮನಸ್ಸು ಊರಿ ಉಂಡು ಪಿರೈ ಬನ್ನಾಗ ಅವು ಮೇನ್ ರಾಪಟ ತಮಾಷೆ ಒಂಜಿಕೆಯನ್ನು ಬಂದಾಂಡ ಒಂಜಿ ಸಿನಿಮಾದ ಪ್ರೆಸ್ ಮೀಟ್ ಆನಾಗ ಈರೊಂಜಿ ಸ್ಟೇಟ್ಮೆಂಟ್ ಕೊರ್ಪಾರ ಬಾರಿ ಮನಸ್ಸಿಗೆ ಬೇಜಾರಾತಂಡ ನನ್ನ ಸಿನಿಮಾ ಮನ್ಪುನ ಬೋಡ ಬೊರ್ಚ ಇತ್ತೆ ಬರೊಂದು ಪುನ ಸಿನಿಮಾನೆ ಎನ್ನ ಕೊನೆಯ ಸಿನಿಮಾಲ ಆದು ಪುನ ಚಾನ್ಸಸ್ ಉಂಡು ಎಂಕನ ನನ್ನ ಪ್ರೊಡಕ್ಷನ್ ಹೌಸ್ ಪಿಕ್ಚರ್ ಮನ್ಪುಜ ಅಂಚಿನ ದಾದ ಬೇಜಾರಾತನ್ ಮಾಸ್ಟರ್ ಇರೆಗೆ ಇದು ಇರೇನು ತುಳುಟು ದಾಲ ಪಾತಿರ್ನಾಗ ನಾಟಕತನ ಸಿನಿಮಾದ ಪುದರ್ ಬತ್ತಿ ಬೇಟಿಗೆ ಕಾಪಿ ಕಾಡ್ರು ಪನ್ಪುನ ಫಸ್ಟ್ ಪುದರ್ ಮಾತಿರ್ಲದೆ ಪುನ ಅಂಚಿನ ಅರ್ನ ಮನಸ್ಸಿಗೆ ಬೇಜಾರಾದು ಅರ್ನ ಬಾಯಿರ್ದ ಅಂಚಿನ ಪಾತಿರ ಬೈದನು ಪನ್ನಾಗ ನಿಜವಾದ ಇರ್ನ ಕಲಾಭಿಮಾನಿಲೇಕ ಮಸ್ತ್ ಜನಕ್ಕೆ ಬೇಜಾರಾತಂದ ಪಂಡ ನಮ್ಮ ಚಾನಲ್ ಪಾರ್ದ ಲಕ್ಷರದ ಮಿತ್ತ ವ್ಯೂಸ್ ಬೋತನು ಮಸ್ತ್ ಜನ ಬಂದಿರು ಮಾಸ್ಟ್ರೆ ಮನ್ಪೊರ್ಚಿ ದಯಮಂತದ ಬುಡೋರ್ಚಿ ಇದು ಬುಡಿಯರ್ನ ಎಂಕ್ಲೆಗ್ ಎಂಟರ್ಟೈನ್ಮೆಂಟ್ ಇಜ್ಜಿ ಪಂಡದು ದಾಯಗ ಪಾತಿರ ಆ್ಯಕ್ಚುಲಿ ಏನು ಬಂತಿಂದ ಬಂದಾಗ ನಮ್ಮ ಒಂಜಿ ಥಿಯೇಟರ್ದ ಕೊರತೆ ಮೇನ್ ರಡ್ಡು ಸಿಂಗಲ್ ಸ್ಕ್ರೀನ್ ಜ್ಯೋತಿ ಒಂಜಿ ಪೋದು ಸೊಂಟ ಪೊಲಿಲೇಕ ಒಂದು ಸುಚಿತ್ರ ಪೋದು ಕೇರ್ಲೇಕ ಒಂಜಿ ಮನುಷ್ಯನು ಅವು ರಡ್ಡುಲ ಎಡ್ಡೆ ಶೇರ್ದ ಜಾಗೆ ಅವು ಮತ್ತು ಮಿಡಲ್ ಕ್ಲಾಸ್ ದಕ್ಕಲು ತೂಪಿನ ಜಾಗೆ ಬಂಡ ಒಂದೇ ಸುಚಿತ್ರ ಒಂದೇ ಜ್ಯೋತಿ ಕರೆಕ್ಟ್ ಎಂಕಲ್ನ ಟೈಮ್ ಉಂಡು ತೆಲಿಕೆದ ಬುಳ್ಳಿ ಚಂಡಿಗೋರಿ ಐದು ಬೊಕ್ಕ ಅರೆಮರ್ಲೇರು ಈ ಟೈಮ್ ಉಂಡು ಮಾತ್ರ ನಂಗೆ ಅವು ತಿಕ್ಕದಂದು ಶೇರ್ ಎತ್ತು ಪಲ್ಲೆ ಅಂತ ಶೇರ್ 23-35 ಲಕ್ಷ ಮುಟ್ಟ ಶೇರ್ ಒಂಜಿ ಸಿಂಗಲ್ ಸ್ಕ್ರೀನ್ ಎಂಕ್ಲೆ 33 ಲಕ್ಷ ಕಲ್ಪನಾಡು ಶೇರ್ ಚಂಡಿಗೋರಿಗೆ ಉಡುಪಿ 100 ಇಸ್ ಪಾಸ್ ಆಗ್ತದೆ
ಮೂಲು ನಕ್ಷತ್ರೋಡು 18 ಲಕ್ಷ ಮುಟ್ಟನ ನಕ್ಷತ್ರೋಡು ಶೇರ್ ತೂಲಿ ಅಂಚ ಇತ್ತಿನ ಒಂಜಿ ಲೆಜ್ಜಿತ್ತೆ ನಕ್ಷತ್ರ ಇಜ್ಜಿ ಸುಚಿತ್ರ ಸುಚಿತ್ರ ಇಜ್ಜಿ ಜ್ಯೋತಿ ಇಜ್ಜಿ ಜ್ಯೋತಿ ಇಜ್ಜಿ ಇಜ್ಜಿ ಇತ್ತ ಬೆದ್ರಲ್ಲ ಬಂದ ಆತು ಮೈನಸ್ ನಂಗೆ ಐಟ್ ಒಂಜಿ 10% ಜನ ಬರ್ತದೆ ಮೂಲ ತೂವೇರು ಬಾಕಿ ದಾಖಲೆ ತೂಪಿನ ಇಜ್ಜಿ ನಮ್ಮದು ಆಯ್ಕೆ ಪ್ರೊಡ್ಯೂಸರ್ನ ಪಾಪ ಧರ್ಮಗೂ ಗುರಿಗೆ ಪಾಡು ಅತ್ತೆ ಆ ಪಂಡ ಅಕ್ಕಲು ಪಂಡ ಆ ಪಂಡ ಮಲ್ಪೇರು ಯಾನ್ಲ ಪಾಡುವೆ ಇಟ್ಲ ಪಾಡು ಮಲ್ಪಂಡ ಮಲ್ಪೇರು ಕಾಸು ಏರ್ನಲ್ಲ ಅವು ಈ ಥಿಯೇಟ್ರ್ ಸಿಂಗಲ್ ಸ್ಕ್ರೀನ್ ಪೋಯ್ ಕೂಡಲೇ ಜನಕ್ಕೆ ಕೆಲವರಿಗೆ ಮಾಲ್ದಲ್ಲೇ ಬರೆಯರೆ ಪೋಡಿಯೋರು ಹಳ್ಳಿರ್ದು ಬರ್ತದೆ ವೈಟ್ ಗೋಪಿನ ಎಸ್ಕವೇಟರ್ ಅವು ವೈಟ್ ಉಂಟು ಕೆಲವು ವೈಟ್ ಹಿಡಿದು ಗೋಪಿನಿ ಟಿಕೆಟ್ ಹೋಗಿ ಮಹಾತಿರಗಳು ಗೊತ್ತು ಜೊತೆ ಅವಲೊಂಜಿ ಸಮಸ್ಯೆ ಪಕ್ಕ ಪ್ರೇಕ್ಷಕರು ಉಲ್ಲೇರು ಇಜ್ಜೇರು ಪಕ್ಕಡೆ ಅನ್ಪುಡು ನಮ್ಮ ತುಳು ಪ್ರೇಕ್ಷಕರು ಉಲ್ಲೇರು ಎಡ್ಡೆ ಕೊಟ್ಟನ ತೂಪೇರಿ 100% ಗಿರಿಗಿಟ್ಟು ವಿಚಾರ ತೂರನಿ ಸರ್ಕಸೆ ಮಲ್ಲ ಇಟ್ಟ ರಾಜ್ ಸೌಂಡ್ಸ್ ದಾಯ ತೂಪುಚೇರು ತೂಪೇರು ಬಟ್ ಈ ಮಲ್ಲ ಬಜೆಟೆಡ್ ಹಾಕ್ಲಿಕ್ಕೆ ಒಂತ ಅಡ್ವರ್ಟೈಸ್ಮೆಂಟ್ಗೆ ಧೈರ್ಯ ತಿಕ್ಕೊಂಡು 25 ಲಕ್ಷ 20 ಲಕ್ಷ ನಂಗೆ ನೆಕ್ಕು ಪಾಡುವೇರು ವೈಕ್ ಪ್ರಮೋಷನ್ಗೆ ಪಾಡುವೇರು ಮಾತಿರಲ್ಲ ಪಾಡ್ರೆ ಆಪಜಿ ಖಂಡಿತ ಆಪಜಿ ಅವಳು ಒಂಜಿ ಮೈನಸ್ ಇತ್ತ ಪುಲಿ ಮುಂಚಿಗಿಲ್ಲ ಪ್ರಮೋಷನ್ ಜಾಸ್ತಿ ಇರೋದು ಸಕ್ಸಸ್ ಆಯ್ತು ಅಲ್ಲ ದೇವ್ರ ದಟ್ ಅಂಚ ಪೂರ ಮನಸ್ಸಿಗೆ ಗೊಂದಲ ಎಂಡ ಪ್ರೊಡ್ಯೂಸರ್ಸ್ ಉಳ್ಳೇರು ಇತ್ತೆಲ್ಲ ಉಳ್ಳೇರು ಯಾನೇ ಬುಡ್ಚುವನ್ನಿ ಕೆಲವರಡ ಬುಡ್ಚು ಮಲ್ಪನ ಬಂದು ಪ್ಯಾನ್ ಅಂದು ಉಡುಪಿದ ಒಂದು 2 ಪ್ರೊಡ್ಯೂಸರ್ನ ಉಳ್ಳೇರು ಕಪಿಗಟ್ರೆ ಯಾವಾಗ ನಾವು ಶುರು ಮಾಡೋದು ಕೆಲವೊಂದು ಪೇರು ಈಗ ಬೇಡ ನಾನು ಹೇಳ್ತೇನೆ ಪನ್ನೊಂದಿಲ್ಲ ಹೇಗೆ ಕನ್ನಡದಂಚಿ ಹೋಗೋವಂಡೆ ಮುರಾಣಿ ಆಲ್ರೆಡಿ ರೆಡಿ ಇಲ್ಲ ಉಂಟು ರೆಡಿ ಅಂದು ಪುರುಷೋತ್ತಮನ ಪ್ರಸಂಗ ರೆಡಿ ಆಂಡ್ ಸೆನ್ಸರ್ಗೆ ಒಂಜಿ ತಿಂಗಳದ ಪ್ರಮೋಷನ್ ಉಂಡಾಯ್ತು ಅಕ್ಲನೆ ಅವೇಕ ಕಂಪನಿಯಿಂದ ಕೊಡೊಂಜಿ ಮೂವಿ ಇಂಕ್ ಮಲ್ಪೆರಂಡಿದ್ದೆ ಕನ್ನಡ ಅವೇ ಸೇಮ್ ಒಂಚೂರು ಬಜೆಟ್ ಮಲ್ಲದ ಅಕ್ಲಿಗೆ ಕತೆ ಇಷ್ಟ ಆಗ್ತದೆ ಅವು ನೆಕ್ಸ್ಟ್ ಅವು ಮಲ್ಪುವ ಅಂಚಾದ ಕೆಲಸ ಉಂಡು ಮಲ್ಪೆರೆ ಪಕ್ಕ ತುಳು ಮಲ್ಪುಜಿಂದಿಜ್ಜಿ ಪಕ್ಕ ಮುರಡಂಜಿ ಮನಸ್ಸಾಂಡು ಕೂಡ ಒಂಜಿ ಉಲ್ಲೇರು ಪ್ರೊಡ್ಯೂಸರ್ ನಕ್ಲು ಮಲ್ಪಗನ ಡ್ಯಾಡಿಗೆ ತುಕ ಆಲೋಚನೆ ಅಲ್ಪಗ ಒಂಡೆ ಆಫ್ಟರ್ ರಾಪಟ ಪಂಡ ಕಾಪಿಕಾಡ್ನ ಕುಡಂಜಿ ಪಿಕ್ಚರ್ ಬರ್ಪುಂಡು ರೇವಂತ್ ಏರ್ಲ ಬೇಜಾರು ಮನ್ಪೂರ್ಚಿ ಮಸ್ತ್ ಮನಸ್ಸಿಗೆ ಬೇಜಾರು ಕಮೆಂಟ್ಸ್ ಒಂಜಿ ಓದುನಾಗ ಅಯ್ಯೋ ಈತ್ ಕಟ್ಟರ್ ಆಡಿಯನ್ಸ್ ಉಲ್ಲೇರು ಬಟ್ ಮೆರ್ನ ಬಾಯಿಡ್ದವ ಪಾತೆರ ಬತ್ತಿ ನಡೆದತ್ರ ಯಾಕ್ಲಿಗೆ ಏತ್ ಹರ್ಟ್ ಆದಿಪ್ಪು ಬಂದು ಇಂಗ್ಲಿಗ್ಲ ಅಂತ ಬಕ್ಕ ನಮ್ಮ ಮಕ್ಕಳು ಒಂಜಿ ತುಳುವೇರು ಒಂಜಿ ದಾದ ಮಲ್ಪೇರು ಬಂದಾಗ ಸಿನಿಮಾ ಎಡ್ಡೆನ್ನೆಪ್ಪಡು ಅವು ಮಾತೆ ಒಂಜೆ ಲೆಕ್ಕ ಮಲ್ಪೆರ ಪೂರ ಶೋಲೆ ಮಲ್ಪೆರ ಅಜ್ಜಿ ಪೂರ ಅಂದೇನು ಮಲ್ಪೆರ ಅವೇನು ನಮ್ಮ ಮಕ್ಕಳು ಅರ್ಥ ಮಾಡ್ತಾರೆ ಪೂರ ನಮ್ಮ ತೆಲುಗು ತಮಿಳು ತೂದು ನಮ್ಮ ತುಳು ಪಿಕ್ಚರ್ನ ಆ ಲೆವೆಲ್ಡ್ ತೂಯರೆ ನಮ್ಮಡ ಕಾಸಿಜ್ಜಿ ತೊಚ್ಬೇರೆ ನಮ್ಮಡ ಆತ ಕಾಸಿಜ್ಜಿ ಮಲ್ಪೋಲಿ ಒಂಜಿ ಲೆಕ್ಕದ ಚಾರೋಡು ಮಲ್ಪೋಲಿ ಬಟ್ ಆತು ಬಂಗಮತ್ತದ ಒಂದು 8 ತಿಂಗಳು ಬಂಗಮತ್ತದ ಮಲ್ದಿನ ಸಿನಿಮಾ ಏನು ಅಭಿಮಾನಿಲೆಡ ಪನ್ಪನಿಂದ ಕರೆಕ್ಟ್ ಏರ್ನ ಫಿಲ್ಮ್ ಲಾವಡು ಎನ್ನ ಫಿಲ್ಮ್ ನೋಡು ಕೂಡ ಒಂಜಿ ಫಿಲ್ಮ್ ನೋಡು ಮಾತ್ರ ಫಿಲ್ಮು ತುಳು ಭಾಷೆಗೆ ಬಾಡೋದು ಅಕ್ಲೊಂಜಿ ಪ್ರೀತಿಡ್ ಮಲ್ಪನ ಸಿನಿಮಾವು ಆಯನ ಮಂಡೆಗೆ ಬೈದಿನ ಸಿನಿಮಾನ ಮಲ್ಪನು ಮಲ್ತೈಟು ತಪ್ಪು ಪೆರೆ ಉಪ್ಪು ಪೆರೆ ಐಕ್ ನಮ್ಮ ರಿಲೀಸ್ ಆಗಿ ಕೂಡಲೇ ಐಕ್ ಒಂಜಿ ಬೊಚ್ಚಂದಿನ ಕಮೆಂಟ್ ಮಲ್ಪನು ಬೊಚ್ಚಂದಿನ ಕಮೆಂಟ್ಸ್ ಪಾಡ್ನು ನೆಗೆಟಿವ್ ಐಟ್ ಏರೆಗ್ಲ ಲಾಭ ಇಚ್ಚಿ ಇರೇ ಮನಸ್ಸಿಗೆ ಎಡ್ಡೆ ಐಜ ನನ್ನ ಪನೆಗುಲ್ಲಗ ನಮ್ಮ ఆయన పనేర్లో ఒప్పునోడు ఎంచి సావమారే అವು ಬೊಚ್ಚಿ ನಮ್ಮ ಮಾತಿಗೆ ಅವು ತುಳು ಭಾಷೆಗೆ ఆయన ಒಂಜಿ ಸೇವೆ ಆ ಸೇವೆಗೆ ಐ ತುಳು ಸಿನಿಮಾ ಮಲ್ತಂದುಲ್ಲೆ ಒಂದು ಒಕ್ಕಡೆ ಒಂಜಿ ತಿಕ್ಕುಟುಕುಲು ಒಂದು ಐಕ್ ಅಂಚ ದಯಮಲ್ತದ ಮಲ್ಪೊಚ್ಚಿ ಯಾನು ಒಂಜಿ ಅಭಿಮಾನುಲು ಒಂಜಿ ರಿಕ್ವೆಸ್ಟ್ ತುಳು ಅಭಿಮಾನುಲು ನಮ್ಮ ಭಾಷೆ ತುಳು ಭಾಷೆದ ಸಿನಿಮಾ ಮಲ್ದಿನಿ ಏರ್ಲವಾಡು ಐಕ್ ಅಂಚಿನ ಭಾಷೆಡ್ ಮಾತ ಕಮೆಂಟ್ ಮಲ್ಪನಾಗ ಮಸ್ತ್ ದುಃಖ ಭಾರಿ ಬೇಜಾರ ನಿಂಗೆ ಮುರಂಗೆ ಕೆಲವೊಬ್ಬರು ತೂದು ಹೆಗ್ಗೆ ಬೇಜಾರಣ್ಣು ನಮ್ಮ ಮಕ್ಳು ಅತ್ತ ನನಗೆ ಎನ್ನಾತಿಗೆ ಕ್ವಶನ್ ಮಾಡ್ತವಂತೆ ಬೇಜಾರಣ್ಣು ಮನಸ್ಸು ಮಸ್ತ್ ಬೇಜಾರಣ್ಣು ಹೆಂಚಿನ ಕಟುಕತನ ಲೆಕ್ಕ ದಾಯ ಮಲ್ಪುಂಡು ನಮ್ಮ ಮಕ್ಕಳಿಗೆ ಅದು ನಮ್ಮ ಮಕ್ಳು ಅದು ಗುಡರೆಲ್ಲ ಮಲ್ಪೇರೆ ಅಂದಂದು ಬಂಗೊಂಡು ಒಂಜಿ ಸಿನಿಮಾ ಮಲ್ಪುಂಡು ಬಂಗೊಂಡು ಒಂಜಿ 9 ತಿಂಗಳು ಐತ ಪಿರವುಡು ಪೊಣೆ ಉಂಡಮ್ಮ ಆ ಡಬ್ಬಿಂಗ್ ಆ ಪೋಸ್ಟ್ ಪ್ರೊಡಕ್ಷನ್ ಪ್ರೀ ಪ್ರೊಡಕ್ಷನ್ ಶೂಟಿಂಗ್ ಅವು ಒಂದು ಕಾಸ್ಟ್ದ ವ್ಯವಸ್ಥೆ ಐದು ಪಕ್ಕ ಬ್ಯಾಂಗ್ಳೂರಿಗೆ ಬಲಿಪುರು ಚೆನ್ನೈಗೆ ಹೋಗ್ತೀನಿ ಅಪ್ಲೋಡ್ದ ಅವು ಒಂಜಿ ರಡ್ಡು ಬೇಲೆ ಎತ್ತವು ಮಲ್ದಿನಾಗೆ ಗೊತ್ತು
ಇವನು ಆ್ಯಕ್ಟ್ ಮಾಡ್ಕೊಂಡು ಕಲಾವಿದಾಗಲು ಗೊತ್ತಿದೆ ಅಂದಪ್ಪ ಅಂದ ಏನು ಅಕ್ಲೆಲ್ಲ ಸೇರೋದು ಬಂದ್ಬೋದು ಆ್ಯಕ್ಟ್ ಮಾಡ್ಕೊಂಡು ಕಲಾವಿದೆಲ್ಲ ఆయన ಅರ್ಥ ಅಂತ ನೋಡು ఆయన ಲಾಭ ಮಲ್ಪನತ್ತು ಒಂಜಿ ತುಳು ಭಾಷೆಗೆ ಬಡೋದು ಮಲ್ಪು ನೆಂಡು ಕೊನೋದು ಇಲ್ಲಲ್ಲಿ ದೊರಪೆರದಲ್ಲಿ ತಿಕ್ಕುಜಿಂದು ಮಲ್ಲ ಕಲಾವಿದರಲ್ಲಿ ಆಲೋಚನೆ ಅಲ್ಪಡು ಖಂಡಿತ ಸತ್ಯ ಬೊಕ್ಕ ಪ್ರಮೋಷನ್ಗೆಲ್ಲ ಹಂಚಿದೆ ಕಲಾವಿದರು ಸಪೋರ್ಟ್ ಮಲ್ಪಡು ಒಂದು ಪ್ರಮೋಷನ್ಗೆಲ್ಲ ಕಾಸ್ತಿತ್ತು ಐಕ್ಲ ಕಾಸ್ತಿತ್ತು ಪೂರ ಕಾಸೆ ಜೀವನತ್ತು ಒಂಜಿ ತ್ಯಾಗ ಮಲ್ಪಡೋರು ಅವರ ತ್ಯಾನ ಆಡು ಕೊಡೋರಿ ಅವಡು ಒಂಜಿ ತುಳು ಸಿನಿಮಾ ಎಮ್ಮಲ್ದೆ ಬಂದು ಕೊಡ್ಲಿ ಅಡೆ ಬರ್ರೆ ಹೆಂಗೆ ಕೀತ್ ಕೊಡೋಡು ಇಡೆ ಬರ್ರೆ ಹೆಂಗೆ ಕೀತ್ ಕೊಡೋಡು ಅವು ಬಲ್ಲಿ ಯಾಪಲ ಕಲಾವಿದೆ ಆಸೆನೇ ದಿಯಾರೆ ಬಲ್ಲಿ ಅದು ತುಳುಕೊಂಜಿ ಎನ್ನೊಂಜಿ ತ್ಯಾಗ ಒಪ್ಪಾಡು ಆಯ್ ಮಲ್ದೆತ್ತ ಏನಾಯ್ತು ಆ್ಯಕ್ಟ್ ಮಲ್ದೆ ಹೆಂಗೆ ಕಾಸು ಕೊಡ್ತಿ ಅಂಚಾದು ಎನ್ನೊಂದು ಆಗ ಒಂಜಿ ಸಪೋರ್ಟ್ ಒಂಜಿ ಮಾರಲ್ ಸಪೋರ್ಟ್ ಒಂದು ಯಾನು ಅಡೆ ಬರೋಡು ನಂಡಲ್ಲ ಹೆಂಗೆ ಉಂಡತ್ತ ಕಾಸು ಕೊರ್ಪರತ್ತ ವಿಚಿಂಡ ಹೆಂಗೆ ಬೇತೆ ನುಂಡು ಮುಲು ಎತ್ತು ಬೇಜಾರ ಬಂಡ ಅವು ಬರ್ಪೆ ಪನ್ಪೇರು ಒಂಜಿ ವೇಳೆ ಅವಳು ಇದು ಬತ್ತಿನಕ್ಕೆ ಇಜ್ಜ ಅಕ್ಕಲು ಪಾಪ ತರ್ಪ ನಮ್ಮ ಅಕ್ಕಲೇ ಅವಳು ಬಂಗೋಡು ಮಲ್ಪಡು ಅಂದ ಒಂತೆ ಬಿಡ್ತಾನಾಗ ಪಂಡದಾಂಡಿ ಕೊಂಜಿ ಅವು ಉಂಡು ನುಂಡು ಬರ್ರೆ ಆಪಿ ಅವು ಪೂರ ಉಂಡತ್ತೆ ಅವು ಸೂಕ್ಷ್ಮ ವಿಷಯ ಆಂಡಲ ಅವು ಮನಸ್ಸಿಗೆ ಬೇಜಾರಾಪಿನ ವಿಷಯ ಖಂಡಿತ ಒಂದು ನಿರ್ಮಾಪಕಾಗಿ ಒಂದು ನಿರ್ದೇಶಕಾಗಿ ಮುಕ್ಕಲು ಈತಲು ಒಂಜಿ ಈತ ಖರ್ಚು ಮಲ್ತಲು ಎತ್ತೊಂದು ಪೋಪ ಐತ ಮಿತ್ತಲು ಕೂಡ ಮುಕ್ಕಲು ಆಸೆ ದಿಪ್ಪೇರತ್ತ ಆ್ಯಕ್ಟಿಂಗ್ ಮಲ್ಪನೆ ಕೊರ್ಪನೆ ದಿನಕ್ಕೆ ಈತಂದು ಕೊರ್ಪನೆ ಐಟ್ಲು ಕೂಡ ಮಲ್ಪೇರತ್ತ ಅಪ್ಪನ ಪ್ರೊಡ್ಯೂಸರ್ ಓಡೆ ಬರ್ಪುಡಿ ನಿರ್ದೇಶಕ ಓಡಿ ಲಿಪ್ಪನು ಬಜೆಟ್ ಜಾಸ್ತಿ ಅರ್ಥವಂತ ಒಂಜೇರು ಬಜೆಟ್ ಖರ್ಚುಂಡು ಈತ ಖರ್ಚುಂಡು ಪಾಪ ಏರೇರ್ನ ಕಾಸ್ದೇತು ಪಾಡು ನಮ್ಮ ಆನೆಲ್ಲ ಕಾಸೆ ನಿಜ ವ್ಯಾಲಿಡ್ ಜೈಕ್ ಐಕೊಂಚೂರು ಒಂಜಿ ನಂಗೆ ಕೊಂಚ ಅವಕಾಶ ಸಿನಿಮಾ ಕೊರ್ನಾಗ ಇತ್ತೆ ಮಲ್ಲ ಆರ್ಟಿಸ್ಟ್ಗಳಿಂದ ಅವ್ರು ಜನ ಮತ್ತು ರಾಶಿ ಬಿಡ್ಜೇರು ಪುದಾರಿಕೆಯಿಂದ ರಾಶಿ ಬಿಡ್ಜೇರು ಪಿಕ್ಚರ್ ಎಡ್ಡೆತ್ತನ ಮಾತ್ರ ತೂಪಿನಿ ಸತ್ಯ ಅಂಚಾದ ಒಂಜಿ ಸಹಕಾರ ಬೋಡು ಎನ್ನ ಒಂಜಿ ಅಭಿಪ್ರಾಯ ಏರ್ಲ ಅವಡು ಕಲಾವಿದರ್ನಕ್ಲ ಒಂಜಿ ಪ್ರೊಡ್ಯೂಸರ್ಗೆ ಒಂಜಿ ನಿರ್ದೇಶಕಗೆ ಒಂಚೂರು ಸಹಕಾರ ಮಲ್ತನ ಎಟ್ಟೆ ಎಸ್ ಮಾಸ್ಟರ್ ಇತ್ತು ಇರ್ನ ಮಸ್ತ್ ಟ್ಯಾಲೆಂಟುಲು ಉಂಡು ಎಂಕುಲು ಬಾಲ್ಯದ ಇಂಚಲ ಇರ್ನ ಪೂರ ನಾಟಕ ಒಂದು ಪೂರ ತೊಗೊಂಡು ಬೈದ ಇರ್ನ ಎಂಕ್ ಮಸ್ತ್ ಖುಷಿ ಆಪಿನಿಂದ ಪನ್ನಾಗ ರಡ್ಡು ವಿಷಯ ಉಂಡು ಅವು ಎಂಜಿನಂದು ಪನ್ನಾಗ ಒಂಜಿ ರೈಟಿಂಗ್ ಬೊಕ್ಕ ಒಂಜಿ ಸಿಂಗಿಂಗ್ ಐತ ಬಗ್ಗೆ ಎಂಕ್ ಒಂಜಿ ಮಸ್ತ್ ಇಷ್ಟ ಇರ್ನ ಬಗ್ಗೆ ಒಂಜಿತ ಇರ್ನ ಅಭಿಮಾನಿ ಆದಲ ಎನ್ನಗೆ ಎನ್ನೊಂಚಿನ ಪ್ರಶ್ನೆ ಎಂಜಿನಂದು ಪನ್ನಾಗ ಇರ್ನ ರೈಟಿಂಗ್ ಬೊಕ್ಕ ಸಿಂಗಿಂಗ್ ಇರ್ನ ಇನ್ಸ್ಪಿರೇಷನ್ ಇರೋಣಲ್ಲ ಉಲ್ಲೇರ ರೈಟಿಂಗ್ ಸಿಂಗಿಂಗ್ ಅವು ದೈವದತ್ತವಾದ ಬೈದನು ಅವು ಸ್ವರ ಎನ್ನ ಪಪ್ಪ ಭಜನೆ ಬನಂತೇರು ಸಿಂಗರ್ ಅದು ಭಜನೆ ಬಾರ್ಲಾಯಕ್ ಬನಂತೇರು ಭಜನೆ ಅವ್ರನ್ನ ಸ್ವರ ಬರ್ತಾರೆ ಅವು ಬೊಕ್ಕ ರೈಟಿಂಗ್ ಬಹುಶಃ ಅವು ಎಲ್ಲಿಡೆ ಒಂಜಿ ಚಿತ್ರಣನು ಒಂಜಿ ಪಂಪಿನ ಸ್ಟೈಲ್ ಎನ್ನ ಒಂಜಿ ಆಯ್ನ ಘಟನೆ ಆಯ್ನ ಸ್ವಾರಸ್ಯಕರವಾದ ಪಂಡು ಇದನ್ನು ತೆಲ್ಪೋನು ಎಲ್ಲಿಡೆ ಅವು ಕುಡಾರ ಪಂಡ್ಬೆ ಕುಡಾರ ಇಂಜಿನ ಆಯ್ನ ಇವು ರೆಡಿ ಕೊಡದಾನಿಟ್ಟು ಪೋನಾಗ ಎಲ್ಲಿ ಪುಡ ಕೇಳಿ ಅವು ಆರು ಅಂಚ ಬತ್ತೇರು ಮೇರು ಒಂಜಿ ಪಂಚ ಹೊಂಡೇರು ಆರು ಅಂಚ ಹೊಂಡೇರು ಐಕು ಮೇರು ಒಂಜಿ ಚಿತ್ರಣ ಅಂಚ ಆತು ಜವಲು ಐನ ಒಂದು ಚಿತ್ರಣ ಮಾಡ್ತದೆ ಇಲ್ಲದ 10 ಜನಕ್ಲೆಲ್ಲ ಒಂಜಿ ಖುಷಿ ಮಾಡ್ಬೋದು ಮೇನ ಮಾತ ರಂಗ್ ಕೇಂಡ್ ಅವನಂತೇರು ಅಮ್ಮ ಅಜ್ಜಿನಕ್ಲೆ ಅವು ಒಂಜಿ ಅಭ್ಯಾಸ ಇರ್ತಾನೆ ಒಂಜಿ 10 ಜನ ಎಲ್ಲಿಡೆ ಎನ್ನ ಗ್ರೂಪ್ ಇಂಚ ಪಣದು ದಾದಾಲು ಒಂಜಿ ಪಂಡದು ಅಕ್ಲೇನು ಪೂರ ತೆಲಿಪವನ ಗುಣ ಆಯ್ತು ಎಲ್ಲಿ ತೆಲ್ಪನ ಬಂದು ಲಕ್ಕೊಂದು ಹೋಪ್ ನೆಟ್ಟ ತೆಲ್ಪವನು ಅಂಚ ಒಂಜಿ ಚಟ್ಕಂದು ಒಂಜಿ ಪಂಚ್ ತಿಕ್ಕು ಕಾಲೇಜ್ ಲಂಚಿನ ಅವು ಕಂಟಿನ್ಯೂ ಆದ ಒಂದು 10 ಜನ ತೆಲ್ಪವನ ಗುಣ ಬರ್ತದೆ ಬಕ್ಕ ಸ್ಪೀಚ್ ಲಂಚಿನ ಕಾಮಿಡಿ ಸ್ಪೀಚ್ ಕರಂತೆ ಎಲೆಕ್ಷನ್ ಮುಂದಿತ್ತೆ ಸೆಕೆಂಡ್ ಪಿ ಯು ಸಿ ಪ್ರೆಸಿಡೆಂಟ್ ಆದಿತ್ತೆ ಎನ್ನ ಕಾಮಿಡಿ ಸ್ಪೀಚ್ ಯೂನಿವರ್ಸಿಟಿ ಗಣಪತಿ ಜೂನಿಯರ್ ಕಾಲೇಜ್ ಏನು ಪ್ರೆಸಿಡೆಂಟ್ ಆ ಟೈಮ್ದ ಅವಳು ಭಾರಿ ಗೌಜಿಡು ಬ್ಯಾಂಡು ಹದ್ದಿಡು ಪುರ ಅಪಗ ಪುರ ಜೀಪುಡು ಮೆರವಣಿಗೆ ಪುರ ಅವು ಇತ್ತನು ಅವಾಗ ಎನ್ನ ಸ್ಪೀಚ್ ಕಾಮಿಡಿ ಸ್ಪೀಚ್ ಅವು ಜನಕ್ಕೆ ಭಾರಿ ಖುಷಿ ಆವಂತನು ಅವು ಕೊಡೋರು ಏನ ಆ ಸ್ಪೀಚಿಗೆ ಜನ ಪೂಜೋದು ಮೂಲೆ ಅಂಕಲ್ ಅಬತ್ತರಘಟ್ಟದ ಸ್ಪೀಚ್ ಮಲ್ಪನತ್ತ ಡ್ಯಾನ್ಸ್ ಸ್ಪೀಚ್ ಮಾತ ಪಕ್ಕ ಗೌರ್ಮೆಂಟ್ ಕಾಲೇಜ್ ಲಂಚಿನಿ ಒಡ್ನಲ್ಲ ಪಿರೌಡು ಎನ್ನ ಸೀಟಿ ಆಪಲ ಕುಲ್ಲೂರು ಮಕ್ಕರ್ಗೆ ಮಾತ ಫ್ರೆಂಡ್ಶಿಪ್ ಪಂಜೋಕುಲ್ಡ ಆಂಜೋಕುಲು ಪುರಂಜಿ ಭೇದ ಭಾವ ಇಜ್ಜಾಪಾಗ ಮಾತಾಡೋಲ್ಲ ಕ್ಲೋಸ್ ಯಾನು ಇಡೀ ಲೆಕ್ಚರರ್ ನಕಲ್ಡ ಪೂರ ಯಾನು ಫಸ್ಟ್ ಪಿ ಯು ಸಿ ಪುನಾಗ ನಾನು ಲೆಕ್ಚರರ್ ನಕಲು ಅಕ್ಕಲು ಸ್ಟಾಫ್ ರೂಮ್ಗೆ ಲೆಪ್ಪಡದು ಕೈ ಕಡ್ದು ಒಂಜಿ ಪದ್ಯ ಅನ್ಪದು ಅವು ಕೆನರಾ ಹೈ ಸ್ಕೂಲ್ ಡೇ ಸ್ಟಾರ್ಟ್ ಆದನು ಮೂರು ಪುಡ್ಲಿಂಗ್ ಶೆಣೈ ಯಾರನ್ನ
ಚೇಂಬರ್ಡ್ ಒಂಜಿ ಮೈಕ್ ಉಂಡು ಅವು ಇಡೀ ಕಾಲೇಜ್ ಶಾಲೆ ಭಾಷಣ ಮಲ್ಪುನ ಬೊಕ್ಕ ರಜೆ ನಿಂತು ಪನ್ಪುನ ಅವರ ಐಟು ಕುಲ್ಲದು ಒಂಜಿ ಪದ್ಯ ಹಾಡು ಆಮೇಲೆ ಹೋಗು ಯಾವಾಗ ಒಂಜಿ ಭಕ್ತಿ ಗೀತೆ ಪಂಡದು ಬೊಕ್ಕ ಮಾಸ್ಟರ್ ರಿಕ್ವೆಸ್ಟ್ ರಿಕ್ವೆಸ್ಟ್ ಮಾಡ್ತದೆ ಅರ್ಪಳ್ಳಿಗೆ ಜನ ಹೆಡ್ ಮಾಸ್ಟರ್ ಎನ್ನ ಸೊರಕೆ ಎಂದು ಏನು ಪದ್ಯವನಂತೆ ಪದ್ಯ ಮಾಡಿದ್ದು ಬಾರಿ ಮಲ್ಲ ಜಂತ ಲೆಕ್ಕ ವೆರಂಡೋಡೆ ಹೋಗಿನಿ ಅப்புறம் ಮಂಡೆ ನಿಲ್ಕೊಂಡಿರುತ್ತೆ ಪೂರ ಗೌರವ ಫೇಮಸ್ ಆಯ ಬಾರಿ ಫೇಮಸ್ ಆಯ ಅಂಚ ಅವೊಂಜಿ ಅಭ್ಯಾಸ ಇತ್ತು ಬೊಕ್ಕ ಶಾಲೆಡ್ಲ ಅಂಚಿ ಪೊಣ್ಣುಲು ಎದುರು ಕುಲ್ತಿತ್ತುಂಡ ಯಾನು ಮುಲ್ಕುಲ್ಲು ಸೀರಿಯಸ್ ಆದ ಪಾಠ ಅಂದ್ಕೊಂಡು ಅವು ಯಾನ್ ಪಾತ್ರ ನಾವು ಏರಕ್ಲಿಕ್ಕೆ ಎದುರ್ದು ಪಂಜೋಕ್ಲೆ ಮಾತ್ರ ಕೇಂಡು ಯಾನು ಲೆಕ್ಚರರ್ಗೆ ದಾದನ ಪನ್ಪಿನಿ ಇಂಚ ಕುಟ್ಕನಂದ ಅದನ್ನು ಪನ್ಪಿನಿ ಅವು ಅಕ್ಲೆ ಕಂಟ್ರೋಲ್ ಮಾಡ್ತಾರೆ ಅವು ಯಾನ್ ಸೀರಿಯಸ್ ಇಲ್ಲ ಎಂಟ್ಲು ಪೂರ ಅದು ಪೂರ ತಿಳ್ತೀನಿ ಪುಣ್ಣ ನಾಲ್ಲ ಪಿದೆ ಆತನು ಕೆಟ್ಟೌಟ್ ಪಿದೆ ಐಡ್ಬೇಕು ದೇವು ದಮ್ಮ ಮರ ದಯಮಲ್ ತಿಂಗಳು ಪಿರೋಡು ಕುಲ್ಲೊಚ್ಚು ಮರ ನೋಟ್ಸ್ ಬಾಕಿ ಅಪ್ಪನ ಬೇತೆ ಹೊಯ್ಕಲತ್ತು ಪಾಸ್ ಪಡತ್ತ ಹಾಂ ಅಂಚಾಯ್ತು ಓಕೆ ಯಾನ್ ಓಲುಲ್ಲೇ ಅಡೆ ಜೋಕ್ಲು ಬರ್ಕೊಂಡು ಪೂರ ಫಸ್ಟ್ ಪಿ ಸೆಕೆಂಡ್ ಪಿ ಸಿ ಅವಳು ಯಾನ್ ಗೌರ್ಮೆಂಟ್ ಕಾಲೇಜ್ ಇರ್ಕೊಂಡು ಅವಳು ಏನೊಂದು ಗ್ಯಾಂಗ್ ಇತ್ತು ನಂಜಿ 40 ಜಂತ ಗ್ಯಾಂಗ್ ಇತ್ತು ಅವು ಒಟ್ಟಿಗೆ ಐಸ್ಕಾಂತಲ್ಲ ಪಿರಾವಡೆ ಒಟ್ಟಿಗಿತ್ತ ಪುಣ್ಣು ಆಂಡಲು ಪೂರ ಒಟ್ಟಿಗಿತ್ತ ಅಕ್ಕ ಏನ ಸಾಂಗ್ ಫ್ರೀ ಪುನಃ ಕೊಂಚ ಸಾಂಗ್ ಪನ್ಪಿನಿ 2-3 ಜನ ಸಿಂಗರ್ ನಕ್ಲಿತ್ತಾರೆ ಒಟ್ಟಿಗೆ ಯಾರೊಂಜಿ ಪನ್ಪಿನಿ ಆಂಜಿ ಪನ್ಪಿನಿ ಐನು ಪೂರ ಕೇರ್ನು ಕೊಂಡನು ಪೂರ ಭಾರಿ ಇಂಟ್ರೆಸ್ಟೆಡ್ ಕೇರ್ನು ಬೊಕ್ಕ ತೆಲಿಪವನು ಇಂಚ ಮತ ಅವು ಏನೊಂದು ಅಭ್ಯಾಸ ಅವೇ ನಾಟಕ ಅಂದು ಬೊಕ್ಕ ಈ ಫೈನ್ ಆರ್ಟ್ಸ್ ಇನಾಗ್ರೇಷನ್ಗೆ ಪೂರ ಲೆಕ್ಚರರ್ ಪಂಡೇರು ಇವತ್ತು ಫೈನ್ ಆರ್ಟ್ಸ್ ಇದುಂಟಾ ಒಂದು ಏನಾದರೂ ಒಂದು 20 ನಿಮಿಷದ್ದು ಏನಾದರೂ ಮಾಡೋದು ಅಂಚೆ ಮಾಧವಕ್ಕೆ ಶಕ್ತಿನಗರ ಯಾನು ಅವಲೇ ಆಡಿಟೋರಿಯಮ್ ಬರೆದು ಅವಲೇ ಪ್ರಾಕ್ಟೀಸ್ ಮಾಡ್ದ 5 ಜನ ಅರ್ಧ ಗಂಟೆ ಲೆಕ್ಚರರ್ನಾಗ್ಲೇನು ತೆಲ್ಪದ ಇಡೀ ಜೋಕ್ಲೇನು ತೆಲ್ಪದ ಅಂದೆ ಒಂದು ಸ್ಕಿಟ್ ಮಾಡ್ತೈತೆ ಯಾನು ಮಾದು ಅವಳ ಅನುಭವದ ಸ್ಕ್ರಿಪ್ಟ್ ಕಾಶಿನಾಥ ಅನುಭವ ಬಕ್ಕ ಬರ್ತೀನಿ ಕಾಶಿನಾಥನ ಅನುಭವ ನಿಂಗೆ ಶುರು ಮಾಡ್ದ ಗೌರ್ಮೆಂಟ್ ಯಾನು ಫಸ್ಟ್ ಡಿಗ್ರಿ ಯಾನು ಫಸ್ಟ್ ಡಿಗ್ರಿ ಫಸ್ಟ್ ತೂಲಿ ಐನು ಬರೆಯೋದು ಡೈರೆಕ್ಷನ್ ಮಲ್ತದು ಒಂದು ಮಲ್ತ ಅವು ಹೊರ ಪ್ಲೇ ಮಲ್ತ ಐನು ಹೊರ ಪ್ಲೇ ಮಲ್ತದ್ದು ಐನು ಕುಡೋರ ಇನ್ನು ಹೂವು ಒಂಜಿ ಫಂಕ್ಷನ್ ಕುಡೋರ ಮಲ್ಪದೇರು ಎಂಕಲ್ಡ ಖುಷಿ ಅದು ಅಪ್ಪಂಡ ಪೊಣ್ಣು ದಿಯರ ಹೋಪಿನಿ ಅಲ್ಲಿಗೆ ಅನುಭವ ಇಜ್ಜಿ ಮೇಗ ಅನುಭವ ಉಂಡು ಅವು ಗೊತ್ತಂಡ ಅನುಭವದ ಸ್ಟೋರಿ ಅಲ್ಲಿಗೆ ಗೊತ್ತಿಜ್ಜಿ ದಾದ ಅಂದು ವಿಷಯ ಅವು ಫಸ್ಟ್ ನೈಟ್ದ ಆ ಸೀನ್ ಅವಿನ ಪೂರ ಮೇ ಗೊತ್ತುಂಡು ಮಾದು ಗೊತ್ತುಂಡು ಎಂಚಿನ ದಾದ ಮದುವೆ ಆಗ್ಬೇಕ ದಾದ ಅಂದು ಅಲ್ಲೇ ಗೊತ್ತು ಅವು ಒಂದು ಅರ್ಧ ಗಂಟೆ ತೆಲ್ಪದ ಎಸ್ ಮಸ್ತ್ ತೀರ್ನ ಕಾಲೇಜಿದ ಅನುಭವ ಬಂಡರ್ ಮಸ್ತ್ ಖುಷಿ ಅನ್ ಅಂಜನ ಕುಡೊಂಜಿರಡಕ್ಕೆ ಏನೋಡು ಬಂದು ಏನೋ ರೀತಿನ ಪ್ರಶ್ನೆ ಅಂತ ಬಂದಾಗ ತೀರ್ನ ನಾಟಕ ಜರ್ನಿ ಸಿನಿಮಾ ಜರ್ನಿ ಪೂರ ಮಂತು ಒಂದು ಬಂದಾಗ ಮಸ್ತ್ ಮಾತಿರ್ಲ ಪನ್ಪೇರು ದೇವದಾಸ್ ಕಾಪಿಕಾಡ್ ಲೆಜೆಂಡ್ ಮಾರೆ ಆರ್ ಅಂಚ ಇಂಚ ಅರ್ನ ಪ್ರತಿ ನಾಟಕ ಅಂತ ಹೋಗ್ತೀನಿ ಇಷ್ಟಪಡ್ಪುನಿ ಅವು ಓಡೆ ಮುಟ್ಟ ಒಂಜಿ ಪಾತೆರ ಸ್ಟಾರ್ಟ್ ಮನ್ಪೇರು ಬಣ್ಣ ಆರೇ ದೇವೇರು ಆರೆಡ್ದು ಮಿತ್ತು ಏರ್ಲ ಇಜ್ಜಿ ಮನ್ಪುಲಕ ಅವೊಂಜಿ ಪ್ರೀತಿ ಸಡನ್ ಅದು ಬರ್ಪುಣಿತ್ತು ಒಂಜಿ ಸ್ಕ್ರಿಪ್ಟ್ ಮಂತ ಇರೇಗ ಗೊತ್ತಿಪ್ಪು ಜಾವು ಏತ್ ಯಶಸ್ಸಿಗೆ ಬೋಪುಂಡು ಬಂದು ಆ ಯಶಸ್ಸು ಪ್ರತಿ ನೆಟ್ಲ ತಿಕ್ಕೊಂದು ಬಂದಾಗ ಇರ್ನ ಉಲೈದ ಫೀಲಿಂಗ್ ಎಂಚೊಪ್ಪುಂಡು ಪಿದೈಡ್ ಇಡೀ ಸುದ್ದಿ ಅದಿಪ್ಪುಂಡು ಮೇರ್ ಲೆಜೆಂಡ್ 6 ಮಂತನ ಅಂಚ ಮೇರ್ ಮಂತನ ಇಂಚ ಅಂತ ಮಾತಿರೋದು ಇರ್ನ ಉಲೈ ಪರ್ಸನಲ್ ಫೀಲಿಂಗ್ಸ್ ಎಂಚ ಉಪ್ಪುಂಡವು ಈಗ ಅವಿನ ಎಂಚದ ಎತ್ತನ್ನುವರ ಯಶಸ್ಸನ್ನು ಹೊರನೆ ಯಶಸ್ಸು ಯಾಪಲ ಈ ತರೇಕ್ ಆಡರೆ ಬೆಲ್ಲಿ ಯಾಪಲ ಅವು ಈ ಮಾತ್ರೆಗಳ ಬಂದ ಯಾನು ಸಕ್ಸಸ್ ಆತೆ ಯಾನು ಏನೋ 4 ಜನ ಪುಗರೊಂದುಲ್ಲೇರು ಏನೋ 4 ಜನ ತೂವೊಂದುಲ್ಲೇರು ಬಗ್ಗೆ ಎನ್ನ ಬಗ್ಗೆ ಪಾತೆರೊಂದುಲ್ಲೇರು ಒಂದು ಗೊತ್ತಿತ್ತನ್ನೆಲ್ಲ ಗೊತ್ತಿ ಜನ ಕೇಳ್ಕೊಂಡು ನಾವು ದಯಬರ್ನಾಗ ಅವು ತರೇಕ್ ಯಾನೋರಿ ಮಲ್ಲ ಕಲಾವಿದೆ ಯಾನು ಅಂಚ ಇಂಚ ಅಂದು ಯಾನು ಎನ್ನೆಂಡ ಯಾನವಳು ಎಲ್ಲಿ ಆಪೆ ಮಸ್ತ್ ಎಲ್ಲಿ ಆಪೆ ಯಾನ್ ನಾಲೆಜ್ ಯಾನು ಜನಸಾಮಾನ್ಯನೊಟ್ಟಿಗೆ ಯಾನೊಂದು ಸಾಮಾನ್ಯ ಎನ್ನ ಟ್ಯಾಲೆಂಟ್ ಅವು ಪ್ರಶ್ನೆ ಬೇತೆ ಏನದ್ದು ಮಲ್ಲ ಟ್ಯಾಲೆಂಟ್ ದಾಖಲಿಲ್ಲ ಅವೇನು ತೂಡ್ ನಮ್ಮ ಎನ್ನ ಟ್ಯಾಲೆಂಟ್ ದಾಲತ್ತ ಆಕಲನೇ ದುಡ್ಡು ಪುರ ಆತು ಟಾಪ್ ಲೆವೆಲ್ಡ್ ಮತ್ತು ಇಂಚಿನ ಸಾಧನೆ ಮಲ್ತಿನ ಐನು ನೋಡಿ ನಮ್ಮ ಐತೆದ್ರು ಯಾನು ಏನನ್ನು ಮಲ್ಲ ಎನ್ನೆರೆ ಸಾಧ್ಯ ನಿಜ ಅಣ್ಣ ದೇವರು ಈತು ಕೊಡ್ತೀನಿ ಸಂತೋಷ ಪಡೆಯೋಳು ದೇವರು ಕೊಡ್ತಿರತ್ತ ಸಂತೋಷ ಪಡೆಯೋಳು ಒಂಜಿ ಪೂರ್ವ ಜನ್ಮದ ಪುಣ್ಯ ಅಂತ ಬಂದೋಳು ನಾನು ಹಳ್ಳಿ ಇಟ್ಬಿಡ್ತೀನಿ ಅವಳು ಬಸ್ಸಲ್ಲಿ ಅಜ್ಜಿ
ಒಂಜಿ ಕಾರ್ ಬನ್ನಗಾಯ್ತ ಬೇರೆ ಬಲ್ತೊಂದಿತ್ತ ನೋಟಿಸ್ಗೆ ಆಯ್ತಾ ಪಾಪ ಕನ್ನಡ ಕಾರ್ಲ ಕೋರಿ ಕಮ್ಮಿ ಕಾರ್ ತುಯಾರೆ ಜಂಗ್ ಸುದೇವರಿಗೆ ಮೀಯರ ಬಂಡ ಅವಳು ತುಂಬೆಡೆ ಕೆಂಪುದ ಬಸ್ ಪಾಸ್ ಆಪಿನ ಎನ್ಕುಲು ಒಂದು ತೂಪಿನಿ ಒಂಜಿ ರಡ್ ತಗೊಂಡು ಒಂಜಿ ಬರ್ಪುಂಡು ಅಲ್ಲೇ ರಡ್ ಅಂತ ಕೆಂಪುದ ಬಸ್ ಪಾಸ್ ಆಪುಂಡು ಸುದೇತ ಆಯರೇಡು ತುಂಬೆಡು ಅವು ತುಂಬೆ ತೋಜಿನ ಎಂಗ್ಲೆಗೆ ಏನು ಸಜಿಪಾಂಡ ಆಯರೇಗೆ ಇಂಕಲು ಸುದೇಕ್ ಮೀಯರ ಪಪ್ಪ ಪಕ್ಕ ಈ ಜಾಗರ ದೆಪ್ಪೆರಂಡು ಜಾಗರ ಬಂಡ ಗೊತ್ತಾಂಡೆ ಈ ಬೊಲ್ಲೋಗು ಕನಕ್ ಪೂರ ಬತ್ತುಪುಂಡು ಮನ ಕೊಲ್ಲಿ ಗುದಾಡು ಮತ್ತು ಅವು ಪೊಯ್ಯದಾಡಿಟ್ಟು ಬುರ್ದುಪುಂಡು ಐನು ಒಕ್ಕುದು ಪಾಡ್ನು ಹಾಂ ಅದು ದಿಕ್ಕೆಲತ್ತ ಐನು ನುಂಗೆರ ಪಾಡ್ನು ಐನು ಏರ್ಲ ಮುಟ್ಟು ಜಾರು ಈತ್ತು ಜಾಗೆಡು ಅವು ಎಂಕಲ್ನ ಐಕೊಂಜಿ ಕೋಲ್ದಿದ್ದು ಐಕೊಂಜಿ ಇದು ಬರ್ಪಿನಿ ಅವು ಎಂಕಲ್ನ ಅವು ನುಂಗುದು ಸುಂಟಾಗಿ ಪಕ್ಕ ಐನು ಇಲ್ಲಡೆ ಕನಪಡು ಅವು ಇಡೀ ಮರೆಯಲಗು ಯಾವ್ದು ಅವು ತೂಪತ್ತುಲ್ಲ ಅಂಚಿನಾಯ್ಕೆ ಪಕ್ಕ ಇರ್ನ ಬಿಸಾಲಿಗೆ ಮೀನಿಂದ ಕಚ್ಬೇಕು ಪುರ ಅವು ಪಂತಿನ ಒಂಜಿ ದಿಕ್ಕೆಲ್ದ ಅವು ಪಕ್ಕ ಮರವಾಯಿ ಮಗ ಎಂಕ್ಲೆಗ್ ದರ್ಕಸ್ ಉದ್ದುಗು ಕಾಯಿ ಕಚ್ಚು ಮಲ್ತಂತ ಎಂಕ್ಲೆಗು ಆತು ಉಂಡು ಸಾಗುಳ್ಳಿ ಉಂಡು ಎಂಕ್ಲೆ ಇತ್ತೆಲ್ಲ ಎತ್ತ ಮಲ್ಪುಜಿ ಸಾಗುಳ್ಳಿ ಅಂಚಿನುಂಡು ಎನ್ನ ಜಾಗೆ ಉದ್ದುಗು ಕಾಯಿ ಕಚ್ಚು ಅಡೆ ಮುಟ್ಟಲ್ಲ ಐನು ಅಜ್ಜಿ ಬಂದ್ಪಿನಿ ಒಂಜಿ ಕಚ್ಪುದ ಕಾಯಿ ಕಚ್ಪುಲ ಒಂದು ಕೋಲ್ ಕನ್ನಲೆ ಕೋಲ್ ಬಣ್ಣ ಮರವಾಯಿ ಒಂಜಿ ಬರ್ಚಿ ಬಣ್ಣ ಕನ್ನ ಈತು ಮರವಾಯಿ ಮಿತು ಬರ್ನು ಐನು ಒಂಜಿ ಬಟ್ಟಿ ಇಟ್ಟು ಬಾಡ್ನು ಪಕ್ಕ ಹೂ ಬದನೆ ಗಿದನೆ ಪೂರ ಎಂಕ್ಲು ನನ್ನೆ ಅಡೆ ಮುಟ್ಟ ಅಂತ ಒಂಜಿ ಕಚ್ಪುಗು ಪಾತೊಂದು ಬರ್ಬೋದು ಒಂದು ಹಳ್ಳಿದ ಒಂಜಿ ಜೀವನ ಆ ಟೈಮ್ ಗಂಜಿದೊಟ್ಟಿಗೆ ಒಂಜಿ ಬೇತೇನೆ ಇಲ್ಲಲೇ ಆತಿನ ಕಾಯಿ ಕಚ್ಪು ಇರ್ನಿ ಮೀನಿಂದ ನೆನಪಾರ್ಪಿಜವನು ಅಂಚ ತೌತೆ ಪೋಡ ಇರ್ತಾವ ತೌತೆ ಮೇಲೆ ತೌತ ಕೃಷಿಕೇರು ಯಾನು ಪುಟ್ನೆ ಕೃಷಿ ತೆಲ್ಲಲ್ಲ ಒಂಜಿ ಟೈಮ್ ಉಲಾಯಿ ಜಪ್ಪೆರೆ ಜಾಗೆಜ್ಜಿ ಬಾರು ನಿಲ್ಕೆ ಅದು ಚಾಳು ಜತ್ತು ಅಂತ ಮತ್ತು ಇಡೀ ಫ್ಯಾಮಿಲಿ ಬಾರು ಉಲಾಯಿ ಕದಿಕೆ ಬಾಡ್ನೆಟ ಹಾಂ ಇದೆ ಪಕ್ಕ ಕದಿಕೆ ಬಾಡಿ ಪಕ್ಕ ಉಲಾಯಿದ ಬಾರು ಖಾಲಿ ಆಗ್ಬೋದು ಪಕ್ಕ ಹಳ್ಳಿದ ಜೀವನ ಬಾರಿ ಜೋಗು ಭಜನೆ ಮಂದಿರ ಸಾನ ಯಾನು ತಾಡ್ದಟ್ಟಿಡಿಂಚ ಉಂಟು ನಾಲ್ಕೈತಾಯನ ಸಾನ ದಿನ ಅನ್ನ ಅಜ್ಜಿ ಅಡೆ ಕೈ ಮುಗಿಯೋದು ಶಾಲೆ ಕಡಬಿಡ್ನು ನಾಲ್ಕೈತಾಯ ಅಂದ ಏನು ಕಡಪಡುದಿಲ್ಲ ಎನ್ನ ಪುಲ್ಲಿನ ಏ ಅವ ಅಜ್ಜಿ ಬಂದ್ಬಿನಿ ಕೇಳಲೆಕ್ಕ ದೈವಗು ಏ ಅವ ಆಗ ಒಂಜಿ ಬಾರಿ ಕೊರ್ರಿ ಅವೇ ಪ್ರತಿಫಲ ನಾಲ್ಕೈತಾಯನ ಮಣ್ಣದ ಫಲವು ಇನ್ನು ಪಿರವಡೆ ಇತ್ತೀರ ಖಂಡಿತ ಖಂಡಿತ ಅವು ಆಗೊಂಜಿ ಬೇತನೆ ಶಕ್ತಿ ಕೊರ ಪನ್ಪಿನಿ ಇಂಚ ಪತೊಂದು ಅದು ಪನ್ನಾಗೈತೆ ನಮಗೆ ಕೊಂಚ ಫೀಲ್ ಆಗುಂಡುದಲ್ಲಿ ಆರು ದಾದ ಎಕ್ಸ್ಪೆಕ್ಟೇಷನ್ ಇದ್ದಂದೆ ದೈವಡ ಪಾತೆ ಪುಲ್ಲಿ ಸಾನ ತೋಜುನು ದೂರೋಡು ಮಸ್ತ್ ದೂರೋಡು ತೋಜುನು ಸಾನ ತಾರ್ದಗಟ್ಟೆ ಎಂಕಲ್ನೇ ನಾನು ಅವಲೇ ಮೀಪ ಅಂತೀನಿ ಅವಲೇ ಅಂಗಿ ಚಡ್ಡಿ ಪಾಡ್ದು ಅಂದು ಶಾಲೆ ಬೂಕು ಇಂಚ ಕೊರ್ದು ಇಂಚ ಪನ್ಪುನ್ಯಾರು ನಾನು ಇನ್ನ ಧೈರ್ಯ ಕಡಪುಡುವೆ ಮ್ಯಾನ್ ಒಂಜಿ 2-3 ಕಿಲೋಮೀಟರ್ ಬರಂಡು ಶಾಲೆಗೆ ಕೊಡದಾನಿಗೆ ಕಟ್ಟವನಿಟ್ಟು ಅವಳು ಕೆದು ಬರಂಡು ಬದಿಗಾಯ್ತಲ್ಲ ಕೆದುಂಡು ಸಜ್ಜಿಪಾಡು ಊರ್ದಕ್ಕಲು ತುಂಡೈತೆ ಗೊತ್ತವು ಸಜ್ಜಿಪಾಡು ಅವಳು ಕೆದುಂಡು ಬಿಜಂದಾರ್ದ ಕೆದು ಪಣ್ಣ ನಂಬಾರು ಪನ್ಪಿನ ಡ್ರಾಮಡು ಆ ಚಿತ್ರಣ ಪೂರ ಕನ ಇದೆ ಆಯ್ತು ಅವು ಎಣ್ಣೆ ಊರ್ದ ಪೂರ ಅಲ್ತ ಜನಕ್ಕಲ್ನೆಲ್ಲ ಪುದಾರ ಅವಿ ಪೂರ ಅವೇ ಕನ ಇದೆ ಪ್ರತಿಯೊರಿಲ್ಲ ಶೇಖರೆ ಬಾಡು ಪೂರ ಅಂಚೆ ಅಲ್ತದ್ದು ಒಂದು ಶಾಲೆ ಬೊಕ್ಕ ಬರುವಂತೆ ಒಂಜಿ ಪಣ್ಣೊಲಿ ಒಂದು ಕೊಡೆಜ್ಜಿ ಇಂಚ ಪಾಡ್ದ ತರಕ್ಕೆ ಎನ್ನ ಪಣ್ಣೊಲಿ ಬಾರ್ಸೋಕೆ ಎನ್ನ ಅಜ್ಜಿ ಬುಡತಿನ ಪಣ್ಣೊಲಿ ಅವು ಇರ ಅಜ್ಜಿನ ಮೋಕೆದ ಪುಳ್ಳಿ ಕುഞ്ഞ ಮಕ್ಕ ಅವು ಯಾನು ಓಲ್ಲ ಅನ್ನ ಪುದಾರ್ನ ಬುಡ್ಪುಣಿಚ್ಚಿ